ಸಮಸ್ತ ತುಳುನಾಡದ ಆಸ್ಥಿಕ ಬಾಂಧವರಿಗೆ ದೈವ ತೆಯ್ಯ ಈ ಯೂಟ್ಯೂಬ್ ಚಾನೆಲ್ದ ಮಾತ ಟೀಮುದಕಲ್ಲ ಪರವಾದ ನಿಕ್ಲೆಗ್ ಮಾತೆರೆಗ್ಲ ನಿಕಲ್ನ ಮೋಕೆದ ಶಶಾಂಕ ನೆಲ್ಲಿತ್ತಾಯ ಮಲ್ಪುನ ಚಿತ್ನ ಹೃತ್ಪೂರ್ವಕವಾಯಿನ ಚಿತ್ನ ಸ್ವಾಗತಲು. ಬಂಧುಳೆ, ದೈವ ದೇವೇರು ನಾಗೆ ಸಿರಿಕುಲು ನಮ್ಮ ಹಿರಿಯಕುಲು ನಮ್ಮ ತುಳುನಾಡದ ತುಳುವೇರ್ನ ಆಸ್ತಿ ಬದುಕು. ಈ ದೈವಲ್ನ ಬಗ್ಗೆ ತೆರಿಯೋ ನೋಡು. ಈ ಕೊರೋನಾದ ಸಂಕಷ್ಟದ ಪೊರ್ತುಡು ಮಸ್ತ್ ಇಂಚಿನ ಪೊಲಬು ಟಿ ವಿ ಡಾವಡ್ ಯೂಟ್ಯೂಬು ಲೈವ್ದ ಮೂಲಕ ಮಸ್ತ್ ಜನ ಇಂಚಿತ್ನ ವಿಷಯಲೇನು ಮಾತ ತೆರಿಪಾವಣಂಚಿತ್ನ ಮಾಮಲ್ಲ ಪ್ರಯತ್ನನು ಮಲ್ತೊಂದುಳ್ಳಿರು. ಐಟ್ ಎಂಕಲ್ನ ದೈವ ತೆಯ್ಯ ಪನ್ಪುಣಂಚಿತ್ನ ಚಾನೆಲ್ಲ ಒಂಜಿ ದೈವ ಅಂದು ತುಳುನಾಡದ ಲೆಕ್ಕೊಡು, ತೆಯ್ಯ ಅಂದು ಮಲಯಾಳ ರಾಜ್ಯದ ಲೆಕ್ಕೊಡು, ಐನ ಸಮ್ಮಿಶ್ರಮ ಅಂತದ್ದು ತುಳು ಮಲಯಾಳ ಸೀಮೆನ ಕಾಪುಣಂಚಿತ್ನ ಅತಿಮಾನುಷ ದೈವಿಕ ಶಕ್ತಿಲನ ಬಗೆಟ್ಟು ತೆರಿಯರೆ ನಮ್ಮೊಂಜಿ ಎಲ್ಯ ಪ್ರಯತ್ನ ಮಲ್ತೊಂದುಲ್ಲ. ಇನಿ ನಮ್ಮೊಟ್ಟುಗುಲ್ಲೇರು ಮಾಡಾವುದ ಹಿರಿಯರಾಯಿನ ಚಿತ್ನ ಶ್ರೀಯುತ ಕೋಟಿ ಪರವೇರು ಗೌಡ ಸಮುದಾಯದಕ್ಕೆಲ್ಲ ಧರ್ಮದೈವ ಅದು ಪೆದ್ದಿಯಪ್ಪೆ ಬೇತಂದು ಸಾಂಕನದಪ್ಪೆ ಧರ್ಮದೈವ ಅಂದು ಪನ್ಪಾದ್ ಗಟ್ಟದ ಮಿತ್ತು ದೇವೇರು, ಗಟ್ಟಾದ ಹಿರ್ತು ದೈವ, ಗಡಿಟ್ಟುಂತುನಗ ಚೌಡಿ ರೆಕ್ಕೆದ ಪೆರ್ಬಾರ್ನಕ್ಲೆ ಜನನ ದೆಯ್ಯ, ಬಂಗೇರ್ನಕ್ಲ ಪಾರಿಪಲಯದ ದೈವ ಅಂದು ಪನ್ಪಾದು ಕೊರ್ನ ಚಿತ್ನ ಸತ್ಯದಪ್ಪೆ ಧರ್ಮದೈವ ಆದಿಶಕ್ತಿ ಮಹಾಮಾತೆ ಎಂದು ನಮ್ಮ ಮಾತೆರ್ಲ ನಮ್ಮ ಚಿತ್ನ ಆ ಅಪ್ಪೆ ರುದ್ರಚಾಮುಂಡಿ ರುದ್ರಾಂಡಿ. ಈ ಬಗೆಟ್ಟು ಈ ದೈವದ ಹುಟ್ಟುಕಟ್ಟು, ಈ ದೈವದ ಚರಿತ್ರೆ, ಈ ದೈವದ ಒಂಜಿ ರೂಪ, ಈ ದೈವದ ಕಲೆಕಾರ್ಣಿಕದ ಬಗೆಟ್ಟು ಕೋಟ್ಯಣ್ಣೆ ನಮ್ಮೊಟ್ಟಿಗೂ ಇನಿ ಪಾತೆರೆ ಒಳ್ಳೇರು. ಕೋಟ್ಯಣ್ಣ, ಮಾತ ವೀಕ್ಷಕ ಬಾಂಧವ್ಯರ್ನ ಪರವಾದ ಎಂಕಲ್ನ ಈ ಸಂಚಿಕೆಗೆ ಇರೇನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಕರಿಣ ಸಂಚಿಕೆಡು ನಮ್ಮ ಪರವ ಸಮುದಾಯದಕ್ಕಲ್ನ ಬಗ್ಗೆ ನಿಕ್ಕಲ್ನ ಹಿರಿಯಾಕ್ಲೆಗ್ ಆ ಅರಸುಲ್ನಕ್ಲು ಒಂಜಿ ನೇಮ ಕಟ್ಟೆರೆ ಒಂಜಿ ಹಕ್ಕು ಕೊರ್ನ ಬಗೆಟ್ಟು, ಅಂಚನೆ ಮಾತಾ ದೈವಲೆಡ್ದು ಒಂಜಿ ಮೊಟ್ಟು ಮಿತ್ತು ಪನ್ಪಾದ ಕೊರ್ನ ಚಿತ್ನ ಧರ್ಮರಸು ಉಳ್ಳಾಕಲ್ನ ಬಗೆಟ್ಟು ನಮ್ಮ ಒಂಜಿ ಸಂಚಿಕೆನು ಈರ್ನೊಟ್ಟುಗು ಸೇರ್ದು ಮಲ್ತ. ಇತ್ತೆ ಇನಿ ಮಾತಾ ವೀಕ್ಷಕರು ಕುತೂಹಲಡು ಉಳ್ಳೇರು ಎಂಚ ಅಂದು ಪಂಡ ಗೌಡ ಸಮುದಾಯಗು ಅವತ್ತಂದೆ ಏತಾದಿಕ್ಕಡು ಒಂಜಿ ಗುತ್ತುದ ದೈವ ಆತು ದೇವರನ ಬಲತ ಬಾಗುಡು ಒಂಜಿ ಗ್ರಾಮ ದೈವಗು ಸರಿಕೆ ಆದಿಪ್ಪುನಾರು ನಮ್ಮ ಮೂಡಾಯಿಡು ಪುತ್ತೂರು ಸುಳ್ಯ ಭಾಗೋಡು ಏರಿಂದು ಪಂಡ ಸತ್ಯದಪ್ಪೆ ಧರ್ಮದೈವ ಜನನ ದೈವ ರುದ್ರಾಂಡಿ. ಅಪಗ ಈ ರುದ್ರಾಂಡಿನ ಬಗೆಟ್ಟು ಹಿರಿಯಕುಲು ಪನೊಂದು ಪತ್ತನಂಚಿತ್ನ ಒಂಜಿ ಹುಟ್ಟುಕಟ್ಟು ರುದ್ರಾಂಡಿನ ಜನ್ಮದ ಆ ದೈವ ಓಳು ಪುಟ್ಟುಂಡು ಅವು ಎಂಚ ತುಳುನಾಡುಗು ಜತ್ತು ಬತ್ತುಂಡು ಪನ್ಪುನಂಚಿತ್ನ ಒಂಜಿ ಚರಿತ್ರೆನು ದಯಮಲ್ತದಿರು ಪನೊಡು ಒಂದು ಕೇನೊಂದುಲ್ಲೆ. ಜನರು ಎಳ್ಳುತ್ತಾರೆ ತೀರು ಮಾಡೋಗಿತ್ತು ಬತ್ತುತ್ತಾರೆ ಅಂದು ಜನ ಕೈತಾಳಿಗೆ ದೈವಾರಾಧನೆ ತಪ್ಪಳಕ್ಕೆ ದೈವಾರಾಧನೆ ಒಂಜಿ ಕೊಡಿ ಭೂತಾರಾಧನೆ ಒಂಜಿ, ದೈವಾರಾಧನೆ ಒಂಜಿ ಭೂತಾರಾಧನೆ ಒಂಜಿ. ಅಂಚನೆ ಅವು ಸಮುದಾಯಕ್ಕೆ ಅವು ದೈವಲು ಪ್ರಥಮ ಮಾತುಂಡು. ಅಂಚಾಂಡ ಈ ಗೌಡ ಸಮುದಾಯಕ್ಕೂ ಪೆರ್ಬನ್ನಕ್ಲ ಜನನ ದೈವ ಬಗ್ಗರನ್ನಕ್ಲ ಪಾರಿಪಾಲಯ ದೈವದ ಒಂಜಿ ಹುಟ್ಟುಕಟ್ಟು ಅತ್ತ ಒಂಜಿ ಹಿನ್ನೆಲೆ ಐತೆ. ಎಂಕಲ ಹಿರಿಯಾಗಲ ಪಂಡೊಂದು ಬತ್ತಲೆಕ್ಕರೆ ಅದು ಸಾಮಾನ್ಯ ಒಂದಿರ ಸ್ವಲ್ಪ ಭಾಗ ಘಟ್ಟದ ಬಡಿತು ಸಮುದ್ರ ಕರೆಕ್ಕೆ ಮುಟ್ಟ ಸುಧಾರ ಸಾಮಾನ್ಯ ಎಂಕ್ ತಿಳುವಳಿಕೆ ಇತ್ತಿನೇನೆ. ಇತ್ತೆ ಮಾಂತರೆಗಳ ತೂಪನಾಕ್ಲೆಗಳ ಟಿವಿ ತಕ್ಲೆ ಮಾಂತರೆಗಳ ಕೈ ಮುಗಿತು ಹಿರೇಗಳ ಒಂಜಿ ಸಮರ್ಪಣೆ ಕೈ ಮುಗಿದು ಅಯ್ನ ಪನ್ನೀರ ತಯಾರಾತ. ಅದೇ ಇಲ್ಲಿ ಪನ್ಪುಡ ಅಂತ ಬಿತ್ತು ಮೇಕಲ ಕೊಡ್ತು ನೋಳಚೆಂಡಿಟ್ಟು ಐಗೂರಿಗೆ ಬರ್ತದೆ. ಐಗೂರು ಹುಡ್ತು ಪೆರಿಯ ಬಡಕ್ಕೆ ಹಂಗೆ ಪೋತು ಅಲ್ಪಡ್ದು ಶೃಂಗೇರಿ ಪೋಪನ ಕಟ್ಟಿತ್ತು. ಅಚ್ಚ ಅಚ್ಚ నాకు ಎಣ್ಣೆ ಬತ್ತನಕನೇ ಪನ್ಪುಡ ಅಂಚ ಮುಡಾಯಿ ಪಡ್ಡೆ ತಿರುಕೆ ಬಡಕ್ಕೆ ನಾಳು ಮಗರ ಸಂಸಾರ ಅಟ್ಲ ರಾಜಕೊಳಿ ಮದಿಪು ಸಿಮೆಕೊಳಿ ಸಂಸಾರ ತಕೊಂಡು ಮಧ್ಯಡು ಪೆರ್ಬನ್ನಕ್ಲೆ ಜನನಕ್ಕೆ ಬಂಗರನಕ್ಲೆ ಪಾರಿ ಫಲ ಆಗ್ತದೆ ಗದ್ದೆ ಎಣ್ಣೆ ಬುಲೆ ಬರ್ತವೆ ಅಂತ ಅಲ್ತು ಪ್ರಾರಂಭ ಆಗ್ಬಿಟ್ಟು ಅಲ್ತು ಪ್ರಾರಂಭ ಆಪನ ಒಳ್ತು ಪಂಡ ಜೈಲೇ ಕೋರ್ತು ನರಳಕ್ಕೆ ಹೋಗು ಜೈಲಕ್ಕೆ ಹೋಗಂಡ ನರಳಕ್ಕು ಇನಿಪಾನ ತಿಂಗಳಿಗೆ ಇನಿಪಾಯಕ್ಕೆ ಬಾರೆ ಮನಿಪಾನ ತಿಂಗಳಿಗೆ ಮನಿಪಾಯಕ್ಕೆ ಬಾರೆ ಉಂಗುಷ್ಟ ಮೊಟ್ಟೆ ಜಪಮುಲ ಕೆಟ್ಟೆ ನಾಲ್ಗಂಗೆಗೆ ದಿಕ್ಕುಂಡ ಪ್ರಾಪ್ಸಾದಿಕೆನ್ನೆ ಎಡಸಾದಿ ಪೊಂಟ ಒಡಿಬೋಪುನ ಬಲಸಾದಿ ಪೊಂಟ ಒಡಿಬೋಪುನ ಮುಡಿಸಾದಿ ಪೊಂಟ ಒಡಿಬೋಪುನದ ಕೆಂಡಿಲ್ಲ. ಎಡಸಾದಿ ಪೋಣದಂಟ ಸಿಂಗೇರ ಸಿರಿಪುಲಿರಿಗೆ ಪೋಪುಂಡು, ಬಲಸಾದಿ ಪೋಣಂಟ ಪಾನೇರ ಸಿರಿಪುಯ್ಯಗೆ ಪೋಪುಂಡು. ಪೊಡಿ ಸಾದಿ ಪೋಡಿ ಪೋಯಿನದಂಟ ಅನ್ಯಗಂಗೆ ಪುಣ್ಯಗಂಗೆ ಮಾಯಗಂಗೆ ಪೆರಿಯಬಡಕೆ ಗಂಗೆ ಪೋಪುಲು ಪಂಡೆರ್. ಪೆರಿಯಬಡಕೆ ಗಂಗೆ ಉಳ್ಳೇರು ಗಂಗೆಬಾರಿ ಬಲ್ಲಾಲು, ಅಳಂದರಟುಳ್ಳೇರು ಅಣಂದರ ಭಟ್ಟೇರು, ಜಗಂದ್ರ ಭಟ್ಟೇರು, ಮಣ್ಣೂರ ಮಠದ್ದಾರು, ಸುರಂಗಲ ಭಟ್ಟೇರು, ಕುರುವಾಯಿ ಸ್ಥಾನ ಸೇರ್ತಿ ಪಂಡೆ. ಗಂಗೆಟ್ ಕಟ್ಟು ಕಟ್ಟಿನ ಕಲ್ಲಕ್ಕವಳಿಗೆ ಬೆಳತು ಬತ್ತನ ಮಣ್ಣಾ ಸಿಟ್ಟೆ ಸಂಕೋಟು ಕಟ್ಟು ಸವಡು ಬೆಪ್ಪಡು ಓಡ್ಲೆ ಕಾಲ ಒಡಿಪಿರ ಮಾಡ ಗಂಗಾಧರ ಚಬಲ ತುಕಿಸಿ ಜಲಿ ಎಲ್ಲಿ ಅಂಚು ಪಿಲಿವಾರ್ನಕ್ಲ ಬಾಡ ಸೇರ್ತನೆ ಎಂದು ಪಂಡದು. ಈ ಜನನ ದೈವ ಬಂಗಿರಣ್ಣಕ್ಲ ಪಾರಿಪಾಲ ದೈವಲ್ಲ ಪೆರ್ಬಣ್ಣಕ್ಲ ಪಾರಿಪಾಲ ದೈವಲ್ಲ ಅಲ್ಲಿ ಬಟ್ಟನಕ್ಲೆ ತಿಕ್ಕೊಂಡು. ಓಹೋ. ಅಲ್ಪ ನೂಲು ಪಾಲ್ ದಕ್ಲೆಗ್ ಬಂದೆ ನೂಲು ಪಾಲಿನ ಸಂಸಾರ ಅಂದೆ. ಆ ದೈವ ರಿಕ್ಕೆ ಅಲ್ಪ ಪಿರ ಕಡಪಾರ ಗುತ್ತುకు ಪಾಯನ ಪತ್ತ ಪರವಬಾರಿಗೆ ಪಿರ ಕೂಡ ಕಡಪಾರ ಗುತ್ತುకు ಪಾಯನ ಪತ್ತಂಡು. ಕಡಪಾರ ಗುತ್ತುಡು ಕಾಂತಾತಿಕಾರಿ ಬಲ್ಲಾಲು ದೇವತಿಕಾರಿ ಬಲ್ಲಾಲು ಭಂಡಾರ ಸೇರಿ ಕೊರುವ ಸ್ಥಾನ ಸೇರ್ತಂದೇ ಬಂಡು. ಅರ್ಥ ಬಿದಾಡ ದೈವ ಅರ್ಥ ಬಿದಾಡ್ದು ಕೊಕ್ಕಾಡ ಮೋಜೂರು ಜಲಕ್ಕೆ ಕಾವಿ ದೇವಿರು ಉಜನಂತ ದೇವರು ಸಾಪತ್ತುಳ್ಳಾಗಲಿ ಕೈ ಮುಗಿತು ಬಂಡು. ಅರ್ಥ ಬಿದಾಡ್ದು ವೀರ ರಿಕ್ಕೆ ಸೀರಾಡಿಗೆ ಬತ್ತಂಡು. ಆ ರಿಕ್ಕೆ ಸಿರಾಟ ಬಂದಾಗ ಕಳ್ತೆಟ್ಟು ಬರ್ನ ಸಿಕ್ಕರ ಏರು ಬೈಯಟ್ಟು ಬರ್ನ ಎಡೆರೆ ದೈವ ಏರಿಕೊಡಿ ಸಿಕ್ಕರ ಏರಿದಂಟ ವೈಪಿ ಬನ್ನಿ ಅಂಕದು ಬಂಡು. ಓಹೋ. ಈ ರೆಕ್ಕೆ ಸೀರಾಳಿಗೆ ಬರ್ತದೆ ವೈಪಿ ಬನ್ನಿ ಅಂಕದ ಬಂದ ರೆಕ್ಕೆ ಬಿತ್ತೋರ್ತ ಕೂತಿಟ್ಟು ಕಾಲಿಟ್ಟು ಕುಜುಂಬಿ ಜಗದೈ ಶಂಕರಿ ನಾರಳ ಕೊಂಬೆ ಪ್ರಭಾರಿ ಕರ್ತು ಮಾಲಿಯ ಪಡಪೈರು ಪಂಚಮ ಕೊಟೈರು ಕಂಚಿ ಬಲಿಟ್ಟು ಕೆಂಪಿ ಮುದ್ರಿಟ್ಟು ಸ್ವಾಗತ ಬಲಿ ಕೊರಿಯರು ಓಲು ರೆಕ್ಕೆ ಸೀರಾಟ್ಟು. ರೆಕ್ಕೆ ಸಿರಾಡ್ಡು ಮಿತ್ತೋಡಿ ಗುತ್ತುಡು. ಪಿತ್ತೋಡಿ ಬಿತ್ತು ಕುತ್ತೋಡು ಆನೆಗ ಕುದುರೆಗ ಪಯ್ಯೋಲಿ ಬುಡಿಯರ ರೆಕ್ಕೆ ಬಾಕಿ ಸಿಮಾರು ಆನೆಗ ಕುದುರೆ ನೀರು ಕೊರಿಯರ ಮರಂಗಲ್ಲ ಗುಂಡಿ ಆನೆಗ ಕುದುರೆ ಗಾಳಿ ಕೊರಿಯರ ರೆಕ್ಕೆ ಮಾನಾಯಿ ಗೋಲಿಟ್ಟು ಉಂಟು ಭೂತ. ಓಹೋ. ಎಕ್ಕೆ ಸಿರಾಡಿಗೆ ಫಿರಾಗ್ ಬುಂಡು ಕೊಂಬಾರ ಬಾರಿಕೆ ಬತ್ತಂಡು. ಕೊಂಬಾರ ಬಾರಿಕೆ ಬತ್ತು ಒರಿಸಾರ ಕುಜ್ಮ ಬೈದ್ಯೆ ಎಣ್ಣ ಮೂಲಿಕೆ ದೆಯ್ಯದು ಪಡೆದು ಪಿತ್ತಲಿಟ್ಟು ಮುಂಡೆ ಪಾಡ್ದು ರಡ್ಡು ಕೈಟ್ಟು ರಡ್ಡು ಕಂచెತ್ತ ಸೂಟೆ ಕೊಡ್ತು ಸೂಟದ ಒಲ ಮಾಡದಿತ್ತಂಡು ಅವಳು ಕೊಂಬಾರ ಬಾರಿಕೆ. ಕೊಂಬಾರ ಬಾರಿಕೆ. ಆ ಕೊಂಬಾರ ಬಾರಿಕೆ ಪೂಜಾನ ಕೈ ಬುಂಡು ಗಿಳಿರಾಮ ಸುಖೆತು ಪುಂಡು. ಗಿಳಿರಾಮ ಸುಖೆತು ಅಲ್ಪ ತಿಂಡು ಈ ಭೂತ ಗಿಳಿರಾಮ ಸುಖೆತು ಸುಲ್ಲಾ ಕೊಟ್ಟಿಟ್ಟು ಎಳುವೇರು ಪಂಚ ಪಾಂಡವೇರು ಕಾಡು ಕಡುವೇರು ಎರುವೇಲು ಕಮಲಚಕ್ಲು ಓಡಗುಂತ ಬೆಲೆ ಬೆನ್ಪೇರು ಏರಿಯಾ ಏರಿಯಾ ಪಂಚಪಾಂಡವರೇ ಸಾದಿ ಬುಡ್ಡಿ ಸಡಬಲ ಪಂಡ ಈ ಭೂತ. ಈ ಉಳ್ತು ಬರ್ಪಣ ಕುಮಾರಿ ಓಡಿ ಒಪ್ಪಣೆ ಅದಕ್ಕೆ ನೀರಕ್ಕಳು ಯಾನು ಮಿತ್ತು ಮೇಗಲು ಕೊಡ್ತು ನೂಲ ಚೆಂಡಿಗೆ ಐಗೂರು ಬರ್ತದೆ. ಐಗೂರು பெரிய படைக்காய்க்கு போப்பேன் எக்கு ಐಗೂರು ಉಡ್ತು பெரிய படைக்காய்க்கு போத்து ಎರುವೇರು ಬಲ್ಲಾಗಲ ಪಡೆ ಪತ್ತೊಡ್ದು 12 ಬಲ್ಲಾಗಲ ಪಣೆ ಬಲ್ಲಾಕಲ ಬೋಡು ಮತ್ತು ಪತ್ತೊಡು ಹಿಂಗೆ ಅಂಚೆ ಪೋಪಣೆ ಆಯ್ತು. ಓಹೋ. ಇನ್ನಾರು ತುಂಬ ತನಾಗ ಸೇರಿ ಸಾದಿ ಬಿಡ್ತಿచ్చు ನಾನು ಸಾದಿ ಬುಡಿಯಾರ್ಲ ಇದ್ದೀನಿ. ಓಹೋ. ಎక్కడ ಬಿಡು ಪೂಜೆ వండారు మొక్కలు దడి బట్టి మూజారు బాయి కొరి మూజి బొట్టు ದಿನಾಳಿಗೆ ಎಳ್ವೇರು ಪಂಚ ಪಾಂಡವರು ನೆಲ ಸಾರಿಸಿ ಪೋಯಿರು. ಎಳ್ವೇರು ಕಮ್ಮಿ ಜನಕ್ಕಳು ಮರೆ ಬರುವತ್ತ ಬತ್ತೀರು ಒಂಜಿ ಕೊಟ್ಟು ಮಣ್ಣು ವರ್ನಾಲು ಕಲ್ಲ ಕಟ್ತಾಲೆ ಕಲ್ಲಡ್ಡನ ಬೊಳಸತ್ರ ಪೊಂಜಿ ಆತು ಉದ್ಯಮಿದ್ದೆ ಅವಳು ಸುಲ್ಲಾ ಕೊಟ್ಟಿಟ್ಟು. ಸುಲ್ಲ ಕೊಟ್ಟರು. ಸುಲ್ಲಾ ಕೊಟ್ಟಿಟ್ಟು ಉದ್ಯಮ ಎಂದತೆ ಅಲ್ತು ಕಡಮ ಮುಪ್ಪ ಕೆಲವತ್ತಿ ಇತ್ತ ಕೊಪ್ಪ ಮೆತ್ತ ಕೊಪ್ಪ ದರಿವುರಿ ಬರೆದಚ್ಚೆ ಮೂಲೆ ನಕಲ್ನ. ಓಹೋ. ಕೊಪ್ಪಡು. ಕೊಪ್ಪಡು. ಕೊಪ್ಪಡು ಜಿಲ್ಲೆ ಕೊಪ್ಪಡು ಜಿಲ್ಲೆ ಅರ್ಥ ಬುಡಾಯಿ ಮುಖ ಪಾಡ್ತು ವಿಶ್ವಬಾಯಿ ಕೆರೆ ಕರಿಂಟು ಕುಕ್ಕಸಂಬ ಜಲ ಕರಿಂಡು ಕುಮಾರದ್ರ ಅಡ್ಡ ಕರಿಂಟು ದೇವರ ಸ್ಥಳಕ್ಕೆ ಬರ್ತದೆ. ಓಹೋ. ದೇವರ ಸ್ಥಳಕ್ಕೆ ಬಂದು ಅಡ್ಡಬೂರು ಸಾಷ್ಟಾಂಗ ಸುಬ್ರಹ್ಮಣ್ಯಕ ಮಾಡ್ತದೆ ಆರ ನೀರ್ಪಾಂಡು ಎನ್ನ ವ್ರತವಾಗಡು ಯಾತು ಎನ್ನ ಇದಕ್ಕೆ ಚಾಕರಿ ಗುಂತಲ ಎನ್ನ ಸೇವೆ ಗುಂತಲ ಪಣ್ಣದು ದೇವರು ವರ ಕೊರಿಯರು ಸುಬ್ರಹ್ಮಣ್ಯ. ಓಹೋ. ಆರೆ ಬಲ ಬಾಗಡು ಹೊಸ ದೈವ ಹೊಸಲಿಗೆ ತಮ್ಮ ಅಂತ ಬರ್ತದೆ. ಓಹೋ. ಹೊಸಲಿಗೆ ಅಮ್ಮ ಅಂದು ಹೊಸಳಿಗಮ್ಮ ಅಂಡ ರುದ್ರಾಂಡಿ ಅಂದ್ ಲೆಕ್ಕ. ಲೆಕ್ಕ ಹೊಸಲಿಗೆ ಅಮ್ಮ ಅಂತ ಬರ್ತದೆ. ದೇವರಿಗೆ ನಿತ್ಯ ಪೂಜೆ ಅಲ್ಲ ಪಚ್ಚರಿ ಮೆದಪುಣ ಕುಕ್ಕುಮಾರ ಚೆನ್ನಪುಂಡು ಐಕ್ ಮಾತ ಕೆಲವು ಭೂತ ಪೂಜೆ ಪೂರ ಆಪುಂಡು ಐಕ್ಲ ಐಕ್ಲ ಆಪುಂಡು ಅಲ್ಲಿ ಆ ಭೂತ ನೆಲೆ ಆತು ಉಂಟು ಅಲ್ಲಿ ಪಡೆದು ದೇವರ ಸ್ಥಳದ ಬಿದ್ದಾಂಡು. ಆ ಕನ್ನಡ ಸರ್ ಅಡ್ಡ ಕರ್ನಾಗ ಕನ್ನಡ ಸರ್ ಅಡ್ಡ ಕರ್ತು ಬಲ್ಪಾಟಿ ಎಲ್ಪ ಪೂಕರಿಗೆ ಐಕೊಂಡು ಎಲ್ಪ ಪೂಕರಿ ಇತ್ತನಿಗೆ ಬಲ್ಪ ಬಲ್ಪಾಟಿ ಬಲ್ಪದ ಗ್ರಾಮಡು ಗ್ರಾಮಡು ಗೌಡ ಈ ಸಮುದಾಯ ನೋಡು. ಅಂದ ಅಂದ. ಅಲ್ಪಡ್ದು ವೀರ ಪಂಚಸಾರ ಸಮೀಪ ಸಿದ್ಧಲಿಂಗ ದೇವರ ಮುಸ್ತಾನ ದೇವರ ಮೂಯರು ವೈದ್ಯರಲ್ಲಿ ಬಿಡ್ನೆ ಸಲ್ತೊಂಡು. ಓಹೋ. ಹೋ. ಅಲ್ಪಾಡ್ದು ಅಲ್ಪಾಡ್ದು ಬುಳೇರಿ ಓರ್ಬ ಮಗನೇ ಮತ್ತಂಡು. ಬೆಳ್ಳಾರೆ. ಬೆಳ್ಳಾರೆ ಅಜ್ಪಿರೇಟ್ ಮಾಲಿಂಗೇಶ್ವರ ಕೆತ್ಕೊಂಡು ಜಲದುರ್ಗೇನು ತ ವಂದನೆ ಮಾಡ್ತಾನೆ ಅಲ್ತಿ ತೆನಕಾಯಿ ಮುಖ ಮಾಡಿಟ್ಟು ತಿರುಕಾಯಿ ಮುಖ ಮಾಡಿದಾಗ ಪಾಲ್ತಾಡಿ ಎರಡೂರ್ಕು ಬಂದಾಗ ಮಣಿಕಾರ ವಿಷ್ಣುಮೂರ್ತಿ ದೇವರ ಬಲಭಾಗ ಉಂಟು ಬೊಳ್ಳುಗಲ್ಲ ಗುಡ್ಡೆಡು ಉಂಟು ಉಂಟು. ಓಹೋ. ಹೋ. ಬೊಳ್ಳುಗಲ್ಲ ಗುಡ್ಡೆಡು ಉಂಟು ತೂತು ಒಂಜಿ ಕೌಲೆ ನಾಲು ಸಾಲಮನೆ 14 ಬಾರಿಕೆ ಬತ್ತಂಟು ಕೊಳತಿ ಗ್ರಾಮ. ಕೊಳ್ತಿ ಗ್ರಾಮಗಳು. ಕೊಳತಿ ಗ್ರಾಮ ತಡ್ಡ ಕಡತ್ತಲು ಚೊಕ್ಕಾಡಿ ಮುಂಡದಕ್ಕೆಲ್ಲಿ ಉಂಟು. ಓಹೋ. ಹೋ. ಚೊಕ್ಕಾಡಿ ಮುಂಡದಕ್ಕೆಲ್ಲಿ ಒರಿ వంటನ ಕಾಣಿಗೆ ಅಂದು ಮಲ್ತು ಉಲ್ಲಾಗಲೆ ಬಳತ್ತ ಬಗಂಡ ಅಂತ ಬಲ್ನಾಟು ಉಲ್ಲಾಗಲೆ ಬಳತ್ತ ಬಗಂಡು ಒಂಜಿ ದಿನತ್ತ ಒಳಸಾರಿ ಇಂಕ ದೇವರ ಸನ್ನಿಧಿ ಕೈಕುರೋಡು ಅಂತ ಪಂಡದು Chennakeshwara ದೇವರ ಒಟ್ಟಿಗೂ ಭಂಡಾರ ತೊಟ್ಟು ಉಳ್ಳಾಗಲ ಭಂಡಾರ ತೊಟ್ಟುಗು ಈ ಉದ್ರಾಡಿ ಬಿದಂಟು. ಪೂರ್ತ ಅಲ್ಪ ದೇವರ ಬಲ ತವಗಡೆ ಕುಳ್ಳುಂಡು ಕಟ್ಟೆಡೆ ಕುಳ್ಳುಂಡು ಒಂಜಿ ದಿನ ರಥೋತ್ಸವನಾಗ ಕಡ್ತಳ ತವಳ ಸರಿ ಬಂಜೆ ತವಯ್ಯರು ಕೈಕೊಂಡು ಉಳು ಸುಳ್ಯೋಡು ಚೆನ್ನಕೇಶ್ವರ ದೇವಸ್ಥಾನ. ನಾನು ಯಾನು ಮುಡ್ತು ಸಮತ್ತು ಪಂಡ ಪೆರಜಾಜರಿಗೆ ಪೋಂಡು. ಪೆರಜಾಡು ಬಡಕೈ ಬಲವಂತ ಕೊಟ್ಟ ಪುದ್ದೋಡು ಕಾಪು ಸ್ಥಾನ ಮಲ್ಲಿಕಾರ್ಜುನ ದೇವನ ಧರ್ಮಸಾರ್ತನ ದೇವನ ಬಲಸಭೆಗಳು ಲ್ಯಾಂಡ್ ಉಳು ಅಲ್ಪ ಧರ್ಮಸಾರ್ತನ ದೇವರು ಪೇರುವಾಜಿ ಪೇರಾಜೆಟ್ ಪೇರಾಜೆಟ್ ಅಲ್ಲ ಅಲ್ಪ ಅದು ತೊಡಿಕಾಡ ಮುನ್ನೋದಕ್ಕೆ ಉಂಟು. ಅಲ್ಲಿ ಮಲ್ಲಿಕಾರ್ಜುನ ದೇವರ ಸನ್ನಿಧಾನ ಉಂಟು. ಅಲ್ಲಿ ಉಳುವಾರಿಗೆ ಬರ್ತುಂಡು. ಉಳುವಾರ ಕುಟುಂಬದ ಅಲ್ಪ ನಮ್ಮ ಕಟ್ಟಡ 1005 ಬಾಲೆಲ್ಲ ಗಂಧ ದಂಡನ ಪಿದಾಯ ದೀಪನಂಚಿನ ಪೊರ್ತುಗು ಈ ಭೂತ ಅಲ್ಪ ಅಕ್ಲೆಗೆ ಸೂಚಿತ ಬರ್ತದೆ. ಆ ದಂಡ ಸಭಾರ ಬರ್ತುಂಡು ಅಲ್ಲಿ ಕಲ್ಯಾಣಪ್ಪ ದಂಡು ಬರ್ತುಂಡು. ಕಲ್ಯಾಣಪ್ಪ ದಂಡ. ಅಪ್ಪಗ ಈ 1005 ಬಾಲೆ ತೊಟ್ಟಿಲಿ ಬಿದಾಯ ತಿನ್ನಾಕ ಈ ಭೂತ ಅಲ್ಪ ತಯಾರಾಂಡು. ಆ ದಂಡ ಸಭಾರ ಬರ್ತದೆ ಭೂತಾಲ ಹೊಲ. ಅಲ್ಲಿ ಅಲ್ಪ ಪಣಪುನ ದುಗಲಾಯಿ ಇದೇ ಭೂತಕ್ಕೂ ಅಲ್ಪ ಆ ಪುದಾರ್ದಿಟ್ಟಿಯಲ್ಲಿ ದುಗಲಾಯಿ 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 ಪುದಾರ್ದಿಟ್ಟಿರಿ ತೊಡಿಕಾನ ಕರೀಟು ಮಲ್ಲಿಕಾರ್ಜುನ ದೇವಸ್ಥಾನ ಉಂಟು. ಚೆಂಬುಗು ಬರ್ತದೆ. ಉಳ್ಳಾಗಲೇ ಬಲ ತವಗಂಡ ಅಂಟು ಉಳ್ಳಾಗಲೇ ಬಲ ತವಗಂಡ ಅಂತ ನಾನು ಏನು ಮುಳುಂತ ಉಳ್ಳಾಗಲ ಒಟ್ಟಿಗೆ ಪೋಡು ಜನ ಅಂತ ಪಂಡ ಉಳ್ಳಾಗಲೇ ಬೇರೆ ಇವತ್ತು ಪಿದಾಂಟು ಒಟ್ಟು ಚೆಂಬುಡ್ತು ಪಟ್ಟಿಗುಡ್ಡೆ ಉಂಟು. ಕಾವೇರಿ ಮೋಜು ಬೀರಲ್ಲು ಕಾವೇರಿ ಮರ ಮೋಜಿನಾಗ ಆಡಿ ಕಾವೇರಿ ಸಂಕ್ರಮಣ ತೀರ್ಥಲ ಕೊಂದುಂಡು ಪೊದು ಬಿಜಾರ ಪೋಡು ಯಾನೆ ದೇವಿ ಅಂತ ಪೊನ್ನ ರೂಪ ಅಂತ ಯಾರು ಮತ್ತು ಯಾನೆ ಈರಜೆ ಒಂಜಿ ಅಡಿ ಸ್ಥಳ ಕೊರಡೆ ನಿಕ್ಕು ಮೂಲು ಕೊರ್ಪುನ ಅಡಿ ಸ್ಥಳ ಇದ್ದಿ ಪೋಲು ಯಾನ್ ಉಲ್ಲೆತ್ತ ನಿಕ್ಕು ಇಂಚಿನ ಸಮುದಾಯ ಉಂಡು ಇಂಚಿನ ದಿಕ್ಕ ದಿಕ್ಕಿ ಪೋಲ ಮಾಮಲ್ಲ ಕುಟುಂಬ 1001 ಬಾಲೆನ ಕೊಯ್ಬಡಿ ಪನ್ನಡ ಉಳುವಾರು ಘಟದ ಮೆತ್ತು ಕೊಯ್ಬಡಿ ಘಟದ ಸಿತ್ತು ಉಳುವಾರು ಘಟದ ಮೆತ್ತು ಅಂಚಿನ 1000 ಜೋಕುಲ್ನ ಅಪ್ಪೆಗೆ ಸಮಾತ್ ಈ ಅಲ್ಲಿ ಧರ್ಮದೇವತೆ ಆತ ನೆಲೆ ಆತು ಅಂತಲ್ಲ ಅಂತ ಪಂಡದು ಕೊಯ್ಬಡಿ ತಗಲ ಕುಟುಂಬಕ್ಕೆ ಪತ್ತೊಂಡು ಅಲ್ಲಿ ಬತ್ತುಂಡು. ಅಲ್ಲಿ ಆ ದೀವನ ಲ್ಯಾಂಡ್ ಅಲ್ತು ಬೊಕ್ಕ ಕೋಪಟ್ಟಿ ಅಡ್ಡ ಕರೀತು ಬೊಕ್ಕ ಅಲ್ಪ ಕೊಂಬಾರ ಮನೆ ಉದ್ಯಾನ ಮನೆ ಪೆಮ್ಮುಡಿ ಮನೆ ಬೊಟ್ಟು ಮನೆ ಕರ್ನಾಯ ಮನೆ ಕೊಡಗಡು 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 ಈ ಕೊಡಗು ಗೌಡ ಸಮುದಾಯಗೂ ಧರ್ಮದೇವತೆ ಅಂತ ಅಲ್ಲಿ ಉಂಟು ಅಲ್ಪ ಈ ಭೂತ ಆಳಿಗೆ ಈ ಮಟ್ಟಕ್ಕೆ ನಮ್ಮ ತುಳುನಾಡು ಅಡಿಗೆ ಪೋಯಿನ ಭೂತ ಈ ಉದ್ರ ಚಾಮುಂಡಿ. ಅಚ್ಚ ಮತ್ತು ನಮ್ಮ ಗೌಡ ಸಮುದಾಯದಕ್ಕಲ್ನ ಬಗೆಟ್ಟು ಎಂಕ್ಲೈತೆ ಕೇಂಡಿದು ಎಂಕ್ಲೆ ಅಕ್ಕಲ್ನ ಬಗೆಟ್ಟು ಕೇಂಡಿದು ಪಿಂದಿದು ಎಂಕ್ಲೆ ಗೊತ್ತುಳ್ಳ 10 ಕುಟುಂಬ 18 ಬರಿ ಅರಮನೆ ದಕ್ಕಲ್ಡಲ್ಲ ಗುರುಮನೆ ದಕ್ಕಲ್ಡಲ್ಲ ಅನ್ನೊಂಜಿ ಅಕ್ಲೆ ಪಾತೆರ ಒಂಜಿ ಲೇಸ್ ಡಕ್ಲು ಲೆತ್ತು ಬಣ್ಣಗ ಮಾತ್ರ ಇಂಚನೆ ಪನ್ಪುಣ. ಅಪ್ಪಗ ಈ ಅರಮನೆ ಅಂದ್ ಪಂಡ ಅರಸುನಕ್ಲು ಗುರುಮನೆ ಅಂದ್ ಪಂಡ ಶೃಂಗೇರಿ ಶೃಂಗೇರಿ ಈ ಶೃಂಗೇರಿಗ್ಲ ಈ ಧರ್ಮದಯ್ಯ ರುದ್ರಾಂಡಿಗ್ಲ ವಾನಮನದ ಸಂಬಂಧ ಕೊಟ್ಟಿ ಅಣ್ಣ. ಈ ಒಂದು ಸಂಬಂಧ ಪನ್ನಂಡ ಅಕ್ಕಲು ಮಾತ್ರ ತಕ್ಕಲು ಏರಿ ಈ ಸಂಬಂಧ ಪನ್ನಂಡ ಗುರುಮಠಕ್ಕೆ ಮುಗುಳು ಪೋಯಿನಕ್ಲು ಗೌಡ್ರನಕ್ಲು ಈ ಗೌಡ್ರನಕ್ಲು ಗುರುಮಠಕ್ಕೆ ಪೋತಾತನ ಗುರುನು ತೂನಾಗ ಗುರುಪದೇಶ ಪಡೆಯುವಂಡ ಎಂಚ ಪಡೆಪುನದನ್ನೇ ಲಿಂಗಾಯತ ರೆಡ್ಡಿ ಭಾಗ ಉಂಡ ಇಟ್ಲ ಅಗ್ಲಿ ಶಿವನೇ ಸಾನ್ನಿಧ್ಯ ಅಕ್ಲು ಗುರುಮಠಟ್ಟು ಗುರು ಉಪದೇಶ ಪಡೆಯಿರಕ್ಲು ಅಗಲೆಟ್ಲ ಶೃಂಗೇರಿಗೆ ಬರ ಇರಕ್ಲು ಅಗ್ಲು ಶಿವನ ಭಕ್ತಿಯನ್ನಕ್ಲು ಅಂದ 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 ಕೆಕ್ಕಿಲ್ಡಿ ಲಿಂಗ ಪಾಡ್ನ ಲಿಂಗ ಪಾಡ್ನಕ್ಲು ಅಂಚಾತ ಅಕ್ಲು ದಂಡ ಪಾಡ್ತಾರೆ ಅಕ್ಕ ಅಕ್ಕು ಪಾಡೋದು ನಮ್ಮ ದೇವರೇ ನಂಗೆ ಗುರುನ ಉಪದೇಶ ಪಡೋಣ ಗುರುನೇ ನಂಗೆ ಪ್ರತಿಷ್ಠೆ ಮಾಡ್ಪಡು ಪಡೋದು ಈ 2 ಜನರ ಅವಳು ತಪಸ್ಸುಗಳನ್ನ. ಶೃಂಗೇರಿ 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 ತಪಸ್ಸುಗಳು ತಾಯ್ಬೇಟೆ ತಪಸ್ಸು ಮುಟ್ಟ ಮುಟ್ಟ ಬಸ್ತಾನ ಇಡೀ ನಾನು அந்த முன்னாடி ஒரிப்பூஜಿ இந்த படுத்து 1005 ಅವತಾರ ತಾಳ್ರೆ 105 ಪ್ರಕಾರ ದೇವಿ ತೋಜಿರಲ್ಲು. ದೇವಿ ತೋಜನ ದೇವಿನ ರೂಪ ತೋಜಿನ ಭೂತದ ರೂಪ ತೋಜಿರು ನೂಲ ಚೆಂಡು ಜವಡಾಯರು ಐನೈತೆ ಬಿತ್ತು ಮೇಗಲೊಟ್ಟು ನೂಲ ಚೆಂಡು ಐಗುರುಗು ಬತ್ತೆ ಅಂತ ಬರ್ಪುಂಡು ಅಂಚಿನ ಪಾತೆರ ಉಂಟು. ಐಗುರು ಬಣ್ಣ ಐಗುರು ಮಠ వంట ಅವೆ ಬೇತೆ ಮಠ ಐಗುರು ಮಠ ಓಳದವರಿಗೆ ಏನೆಲ್ಲ ಐಗುರು ಮಠ ಸ್ವಾಮಿನ ಶೃಂಗೇರಿಟಿ ಶೃಂಗೇರಿ ಶೃಂಗೇರಿ ಬೇತೆ ಮಠ ಇದ್ದೆ ಐಗುರು ಮಠ ಬೇತೆ ಉಳ್ಳದ್ದು ಐಗು ಆ ಐಗೂರು ಮಠ ಮಠ ಅಲ್ಲಿ ಆ ಮಠ ಶೃಂಗೇರಿ ಮಠ ಅಚ್ಚ ಅಲ್ಲಿ ಬರ್ತದೆ ಈ ದೇವರ ಜಪುಡ್ದು ಉಂಗುಷ್ಟ ಊರನ್ನ ಜಪನ ಕೆಲಸ ಇನ್ನ ಕೊಡತ್ತ ಅಪ್ಪ ಸಾಗುಲ್ಲ ಸಾರದಮ್ಮನಲ್ಲಿ ಎಂಕಲ ಪೋಪನಕ್ಲು ಸಾದಿ ಸೋಜಾವಳು ಉಂಟು ಸೋಜಾಯರು ಅಲ್ತು ದೇವರಿ ದೇವರು ಹೊರಗೊರಿಯರು ಇಂದ ತಿಂಗಳಿಗೆ ದೇನ ಕೊಂಡಲ್ಲಿ ಕೊಂಡ ಪಾಲಿಪುಲಿ ನಿಕ್ಲೆ ಧರ್ಮದೇವತೆ ಮತ್ತು ತಪಸ್ಸಿಗೆ ನಿಕ್ಲೆಕ್ಕೆ ಯಾನು ಅಡ್ಡಿ ಮಲ್ಪುಜಿ ಆಟ ನಿಕ್ಲು ತಪಸ್ಸೆ ಬೆಚ್ಚಿತ್ತು ದೇವರೇಕ್ಲ ಬಾಕಿ ತಗ್ಲ ಪದ್ರ ಕೊರ್ಪುನಂಚಿನ ಅವಸ್ಥೆ ನಿಕ್ಲು ಉಳ್ಳಾರು. ಯಾಕಂದ್ರೆ ನಿಕ್ಲೆ ಗೊಂಜಿ ದೈವ ಯಾನು ಕೊರ್ಪೆ ಪಂಡದು ಅಲ್ತು ಶಾರದಾಂಬೆ ಕೊರ್ತು ಗುರುಮಠ ಉಪದೇಶ ಪಡೆದು ಅಗ್ಲು ಬತ್ತನಕ್ಲು. ಈ ಪೆರ್ಬನ ನಕಲ ಬಂಗಾರನ ನಕಲ ಹಾಂ ರಡ್ಡು ಬರಿ ತಗ್ಲಿಕ್ಕೆ ಅಲ್ತು ತಿಕ್ಕಣ ಅಂಚ ಕೊಟ್ಟಿಯಣ್ಣ. ಈ ರುದ್ರಾಂಡಿಗ್ ಸಾಧಾರಣವಾದಿತ್ತೆ ಒಂಜೊಂಜಿ ದೈವನು ನಮ ಒಂದು ಇಂಚನೆ ಎಂದು ಪಂಡದ ನಿಕಲ ಹಿರಿಯಾಕ್ಲ ಇನ್ನು ಕಟ್ಟದು ಬಿರಿತೇರು. ಅಪಂಡ ಈ ರುದ್ರಾಂಡಿನ ಒಂಜಿ ಸ್ವರೂಪ ಎಂಚ ಐಕ್ ನಿಜವಾತಾಂಡ ಐಕ್ ಆಯುಧಲು ಓ ಮಾತಾವುಡು ಇತ್ತೆ ಏತ ಯಾನ್ ಕೇಂದ್ರ ಕಾರಣ ಉಂಡು ದಯನ್ ಮಂಡ ದುಂಬುದ ಏತ ದೈವಸ್ಥಾನೋಡು ಏನು ಕಂಚಿದ ಒಂಜಿ ತಾರೈ ತುಪ್ಪೆ ರಡ್ಡು ಎಲ್ಲಿಯ ಕೈದೀಟಿಗೆಲ್ಲ ತುಪ್ಪೆ ಅಡ್ಡಣ ತುಪ್ಪೆ ಜೋಡು ಎರುಕುಲೆನ ತುಪ್ಪ ಒಂಜಿ ಬಲಿಪನ ತುಪ್ಪ ಇನ್ನು ಮತ್ತು ಆ ಒಂಜಿ ರುದ್ರಾಂಡಿನ ಒಂಜಿ ಮುಂಡೇಡು ಅವು ಎಂಚ ಬತ್ತನ ಐತ ಸ್ವರೂಪ ಒಂಜಿ ಎಂಚ ಅಂದ್ ಇರೊಂಜಿ ಪನೋಡು. ಇತ್ತೆ ದತ್ತ ಸ್ವರೂಪ ಬಂಡ ಅಕ್ಲ ಅಕ್ಲ ಮಲ್ತದ ದೀಡ್ ನಾವು ಅಥವಾ ಅಕುಲು ಅವು ಎಂಚಿನಕ್ಕೆ ಮಲ್ತ ದೀಡ್ನಾ ತಿಪ್ಪು ಇತ್ತೆ ರಡ್ಡು ದೀಟಿಗೆ ಬಂಡ ಅವು ಕೊಂಬಾರ ಬರಿಕೇಡು ಆಯ್ ಕಟ್ಟು ಎಂದು ಮನೋಳಿ ಅದ ಅವು ಸರಿ ಅಂದ್ ನೇಮ ಒಪ್ಪನಾಗ ಅಲ್ಲ. ಮುಗ್ಗ ಕಟ್ಟು ದಿಪ್ಪುನಾಗ ಕೈ ಕೆಲ್ಲಿ ಎಲ್ಲಿ ರಡ್ಡು ಕೈ ದೀಟಿಗೆ ಕೊರ್ಪುಣ ಅಲ್ಲ. ಐಟ್ ನೇಮ ಒಪ್ಪಾದ ಐಡ್ದು ಬುಕ್ಕ ಕಡ್ತಲೆಲ್ಲ ಅಡ್ಡಣಲ್ಲ ಪಗರ್ನ ಪಗಾರ ನಂದು ಏನು ಕಂಚಿದ ತಾರಾಯಿ ಮಾತ ದಿಕ್ಕ ಕಾ ಕಾ ದೀಪದ ಚದಿ ತಿಂದಂಟ ಈ ದತ್ತಾಕ್ಲೆಗ್ ಆಂತ ದಿನೊಟ್ಟು ಅಪಗ ಅಪೂರ್ಪ ಇಟ್ಟ ಕಂಡಸ ಪಂಡ್ಲ ಇಟ್ಟು ಕೇಂದ್ರ ಇಡ್ಡಿ ತಾರಾಯಿ ಪೋಂಡ ಪಂಡ ಅವು ತಾರಾಯಿ ತಿಕ್ಕಂಡ ಅಥವಾ ದಾರೆಲ್ಲ ದೋಷ ಬರ್ತದಂಡ ಏನು ಕಂಚಿದ ತಾರಾಯಿ ದೆರ್ಬೋದವಿ ಒಪ್ಪಿಸ ಬೇಗ ತಾರಾಯಿ ಎನ್ನ ಬೋತುಂಡು. ಓಹೋ ಹೋ ಮನೆ ಮಂಚ ದೀಪ ಇರು ಕೆಲವು ಜನ ಓ ಕೆಲವು ಜನ ದೀಪ ಎತ್ತ ದಿಕ್ಕಡೆ ತೂತ ಅದಂದು ಇತ್ತೆ ಅಪಂಡ ಒಂಜಿ ಅಂತೂ ಕೃಷಿನ ಕಾಪೆರೆ ಕಿಸರಿ ಕಾಪೇರ ಒಂಜಿ ಕಂಚಿದ ತಾರಾಯಿನ ಒಪ್ಪವನ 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 ಒಪ್ಪ ಅದಂತೆ ನನ್ನ ಕುಟುಂಬ ದೈವ ಅಂದು ನಮ್ಮಲ್ಲ ನಮ್ಮ ಜಾಗ ಜನ್ಮನ್ಲ ಕಾಪುನ ಅವು ಅವು ಒಂದು ಕೆಲವು ತೇರು ಬುಕ್ಕೊಂಜಿ ಪಂಡಾರು ಹೆಚ್ಚಿನ ಪಂಡ ಪಿಲಿತಾವು ಕೆಲವು ದಿಕ್ಕಡೆ ಪಿಲಿತಾವು ಬಲಿಪನ ಬಲಿಪನ ಉಂಟು ಒಂದು ಪಂಡ ಜೋಡು ಎರುಕುಲ್ಲ ಎರುಕುಲ್ಲ ಉಂಟು ನಾಯರ್ ಬತ್ತು ದೇಯ್ಪುಂಡು ಅಂದು ಅಂದು ಐಕ್ಲ ಕೆಲವು ಉಂಟು ಉಂಟು ಈ ಜೋಡು ಕ ಬತ್ತದ ನಮ್ಮ ಆ ಕೃಷಿ ಮಲ್ಪನ ಪೊರ್ತುಗೆ ಬರ್ತದಂಟ ಇನ್ನ ರಕ್ಷಣೆಗೆ ಬೋಡಾತ ಈ ದೈವನ ಅಲ್ಲಿ ದೇವಿ ಸಂಬಂಧ ಸಾವಿರ ತೊಂಜ ಹತ್ತರ ನೂತೊಂಜಿ ಪ್ರಕಾರ ದೇಡಿಗೆ ತಾಲಿಂಚಿನ ಎಟ್ಟು ಹುಟ್ಟುಗಟ್ಟೆಲ್ಲ ಪನ್ಪುಂಡು ಅಂದ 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 ಆಯ್ತಾ ಅಂದು ಈ ಪೋ ಹೌದು ಬರ್ ಕಾಶಿಡಿ ಕಾಲ ಭೈರವಲ್ಲ ತಾನೆ ವೈಕುಂಠ ಕಾವಿಲಿ ದೈವದ ಅಲ್ಲ ತಾನೆ ಪೋಪನಾಯನ ಗಡ್ಡಿ ಪರ್ಪನಾಯನ ಪೊಡೆ ಅಯ್ಯನೂದು ಪಟ್ಟ ಬರಕ್ಕೆ ಉಂಟು ಒರಿ ದೇವಿರು ಒರಿ ದೈವ ಪಟ್ಟಂಚಿನ ಕಟ್ಟು ಇತ್ತೆಲ್ಲ ಉಂಟು ಓಹೋ ಹೋ ಒರಿ ದೇವರು ಸಿಕ್ಕರಾಯ ದೇವರು ಅದೇ ಒರಿ ದೆಯ್ಯ ಜನ ದೆಯ್ಯ ಅದ ಅಜ್ಜ ಅಜ್ಜ ಫಲ ಕಟ್ಟು ಉಂಟು ಅಪಗ ಆ ಪೊರ್ತುಗು ಬಡೆಪತ್ತ ಪೊರ್ತುಗು ಆಯ್ನ ಬಂಡಗ ಇಂಚಿನ ಅಪ ಕಾಡು ಪ್ರದೇಶ ಬಾಕಿ ಬತ್ತದ ಕೈಕಂಜಿಲ ನೈಕ್ಕದ ಭದ್ರ ಕೊರ್ಪಕ್ಕೆ ಪಡಾದು ಅಂಚಿನ ಬತ್ತ ಜಿಪ್ಪುನ ಕ್ರಮಲ ಉಂಟು. ಓಹೋ ಅಂಚ ಅಂತೂ ಪನ್ಪುಂಡ ಎಂಚ ಅಂದ್ವಂಡ ಧರ್ಮ ದೆಯ್ಯ ಅಂದ್ವಂಡ ಒಂಜಿ ಕುಟುಂಬನ ಕಾಪು ನಾವು ಅದಂಡು ಕುಟುಂಬ ಒಂಜಿ ಪೊರ್ಲುಡು ನೆಮ್ಮದಿ ಡೇಪ ಇಪ್ಪು ಬಂಡ ಅಕಲ್ ನಾಲ ಪಾಲ ಕೃಷಿ ಮಾತ್ರ ಪೊರ್ಲಿತ್ತು ಪೊರ್ಲೆತ್ತಲಕ ಅಂಚ ಅಂಚ ಬೋಡಾತಿ ಈ ಪಿಲಿ ಅದಂಡು ಬುಕ್ಕ ಈ ರಡ್ಡುಳ್ಳ ಎರು ಏರು ಒಂಜಿ ತಾರಾಯಿ ಅದೇ. ಉಂದೆನ್ ಮಾತ್ರ ದೀಪುನ ದೀಪುನ ಈ ಅಡ್ಡಣದ ಕಲ್ಪನೆ ಎಂಚ ಬತ್ರ ದೀಪು ಕೊಟ್ಯಣ್ಣ ಅಡ್ಡಣದ ಕಲ್ಪನೆ ಅಂತ ಅಕ್ಲ ದುಂಬಜ್ಜಿ ಇತ್ತೆ ದುಂಬ ತಕ್ಲ ಅಕ್ಲ ಈ ಸಮುದಾಯ ಈ ಗೌಡ ಸಮುದಾಯ ತಕ್ಕಲಿಕ್ಕೆ ಅಡ್ಡಣದ ಪೆಟ್ಟು ಉಂಡು ಸರಿ ಅವು ಓಲು ಉಂಡು ಅಂತ ಪನ್ನಂಡ ಅಕ್ಲ ಅಡ್ಡನ ಬರ್ತದ ಕತ್ತಿ ಅರಸನ ಲೆಕ್ಕನೆ ನಮ್ಮ ಇತ್ತೆ ಮುಗಲ ಇಂಚಿಗೆ ನಿಕ್ಲೆಗ್ಲ ಹಿರೇಗಳ ಗೊತ್ತಿಪ್ಪು ಕೂಜಿಕೋಡು ಕೆಂಚಮ್ಮ ದೇವಸ್ಥಾನ ಕಟ್ಟಮನೆ ಕಟ್ಟೆಮನೆ ತಗ್ಲಿ ಕೂಜಿಗೋಡು ಕಟ್ಟಮನೆ ಕಟ್ಟೆಮನೆ ತಗ್ಲಿ ಧರ್ಮದ ಒಂದೇ ಓಹೋ ಹೋ ಸುಲಾಯಿತ ಸೂತ್ರಟು ಕೆಂಚಮ್ಮ ದೇವಿಯರೇ ಪಿದಾಯಿಟೆ ನಂಕಲ ಧರ್ಮದೇವಿ ಅದು ಉದರ ಚಾಮುಂಡಿ ಉದ್ರ ಚಾಮುಂಡಿ ಅಪ್ಪಕಾಕಲು ಆತ ಅದಿರಟ್ಟು ಹಾಕಲ ದಂಡು ಬಂದಾಗ ಈ ದಂಡಗೆ ಎದುರಾತಿ ಅಡ್ಡನದ ಪೆಟ್ಟಲ ಕತ್ತಲ ಇದೆಲ್ಲ ಉಂಟು ಏನು ಕಟ್ಟಣ ಎಲ್ಪ ಓಹೋ ಹೋ ಹೋ ಕೆಂಚಮ್ಮ ದೇವಿಯರಿಗೆ ಉಂಟು ರಡ್ಡು ಉಲ್ಲಾಗ್ಲಿಗೆ ಅವಳು ಬೊಕ್ಕ ದೆಟ್ಟೆ ಉದ್ರ ಚಾಮುಂಡಿಗೆ ಅವಳು ಉದ್ರ ಚಾಮುಂಡಿಗೆ ಪರಕೆ ಬರೋ ಉದ್ರ ಚಾಮುಂಡಿಗೆ ಉದ್ರ ಚಾಮುಂಡಿಗೆ ಅಂದೆ ಓಹೋ ಹೋ ಆಚೆ ಕಟ್ಟಮನೆ ತಗಲಿ ಕಟ್ಟಮನೆ ತಗ್ಲಿ ಅಂದೆ. ಅಂದ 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 ಈ ಕಟ್ಟಮನೆ ತ ಕುಟುಂಬಕ್ಕೂ ಸದನ ಸಾವಿರ ಈ ಕೆಲವು ಈ ಕೆಂಚಮ್ಮ ದೇವಿಯರು ಕೆಲವು ಉಲಾಯಿಟು ಸೂತ್ರಟು ಕೆಲವು ದಿಕ್ಕಿಟ್ಟು ತಗ್ಲಿಕ್ಕೆ ಉಂಟು ಓಹೋ ಹೋ ಗೌಡಿಯರ್ ನಕ್ಲಿಗೆ ಅಂದ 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 ಅಂದೆ. ಸಬ್ಬಮ್ಮ ದೇವಿ ಸಬ್ಬಮ್ಮ ದೇವಿ. ದಿಕ್ಕಡ್ ಸಬ್ಬಮ್ಮ ಅಂದ ಅಂದೆ. ಉಂಡು ಏತಾ ದಿಕ್ಕಡು ಈ ಉಂಟು ಅಂಚೈತೆ ಈ ಮುಗೊಟ್ಟು ರಡ್ಡ್ ಪಿಲಿತ್ತ ಕೆಬಿ ಬರ್ಪುಣವು ಕೆಲವು ದಿಕ್ಕಡಿ ಅಂತುತ್ತೆ ಹಾಂ ಅವು ಓದಾಯ್ತ ಈ ರುದ್ರ ಚಾಮುಂಡಿ ಪನ್ಪುಣವು ಪಿಲಿಯಿಂದ ಅತ್ತ ಪಿಲಿತ ರೂಪ ಅಂದ ತಾಯ್ತು ಆತ ತಾಕತ್ತಂದ ಇಕ್ ಪಂಡ ದೇವಿ ಸಂಬಂಧ ಪತ್ರನ ವ್ಯಾಘ್ರದ ಕೊಂಚ ರೂಪ ಮಾತ್ರ ಕೊರ್ಪುನ ಅತ್ತಂತೆ ಹಾ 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 ಇತ್ತೆ ಇತ್ತೆ ರೂಪ ಪಿಲಿಭೂತ ಅಂಡ ಪಿಲಿಭೂತ ಆಪುಂಡ ಅಂದ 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 ವ್ಯಾಘ್ರ ಆಪುಂಡ ಹಾ, ಅಂದ ಆ ಭೂತ ಕೊಂಚ ಇಂದು ಪೋಡು ನಮ್ಮ ಉಗ್ರ ಪಿಲಿ ಬೂತ ಅಂದು ಪಿಲಿ ಅಂಚ ಬೂತಾಯಿನ ಅಂದು ಅಂದ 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 ವಿಷಂಜ ಪನ್ಯಾರ ಪಿಲಿ ಬೂತಾಯಿನ ಉಂಡು ಪಿಲಿಯೇ ಬೂತ ಆತಂಡು. ಓಹೋ ಹೋ. ಈ ಚೊರಕೆ ಮಂಜ ಕೊಟ್ಟಾಟ ಬೂತ ನಮ್ಮ ಪಿಲಿತ ರೂಪ ಮಂಡ ಜಾಮಕ್ಕೆ ಮಂಜ ಮೇಲೆ ಕೈ ಉಂಟಾದ ಕೊಂಡ ಜಾಕೆಟ್ ಆಯತ ಮಾಡ ಸಾರ್ಲ ಪಲ್ಲೆ ನಡಕದ ಮೂಲಕ ಬೀರೆ ಕೊಂಚ ಕೊಟ್ಟೆ ಚೊರಕೆ ಮಂಜ ಕೊಟ್ಟೆ ಅಂತ ಪನ್ಪುನ ಓಹೋ. ಇತ್ತೆಲ್ಲ. ಓಹೋ. ಅಂದ್ರೆ ಅಲ್ಲಿ ಎಂಚದಾನಂಟ ಮೂಲ ಕೈಗುಂಟಾತು ಕೊನ್ನಾಗ ದೈವ ಹತ್ತು ಪಿರ ಈ ಭೂತ ಜಾವಕ್ಕೆ ಮಂಜ ಮೇಲೆ ಕೈ ಬಿಡ್ತು ಬೀಳ್ತ ರೂಪಾಯಿನ. ಓಹೋ ಹೋ. ಸಾರ್ಲ ಪರ್ಲೆ ಪಿಲಿ ಕೊರಿತುಂಡು. ಓಹೋ. ಓಡು ಪಿಲಿ ಮೊಳ ಕೊರಿತು ಅದು ಸರಕೆ ಇಡೀ ಗ್ರಾಮಕ್ಕೆ ಕೊಡಿಗೆ ಅಂಡು. ಅತಿಕರೆ ಬಾರಿ ಇಡ್ತದೆ ದೀಪನಕ ಈ ಕೊಟ್ಟೆ ಬೋದು ದೌಕಲ ತಪಕ ಅಡ್ಡ ಈ ಅರ್ಧ ಅರ್ಧ ದೀಪನ ಈ ಕೊಟ್ಟೆಲ್ಲ ಈ ಪೂರ ಇಡೀ ಗೋಡೆ ಇದ್ದೀಯ ಅವಾಗ. ಅಂದು ಎದುರಿಗೆ ರಡ್ಡ್ ಕಂಬ ಬರ್ತದೆ ಅಂದ ಅಂದ ಅಂದ. ಅರ್ಧ ಅರ್ಧ ದೀಪನ ತವಕಲ ಆಯ್ತು ಗಟ್ಟಿ ಕುಳ್ಳುಡು ಎಟ್ಟು ಬಾರಿ ಇಡ್ತದೆ ತುಳ್ಳಿರು ಬಲ್ಲಾಳ್ತಿನಾಕ್ಲಿ. ಅಂದು. ಹಾ ಹಾ. ಈ ಪೊಂಜನಕ್ಲು ಏರು ಬಂಟ ಸಮುದಾಯದ ಬಂಟ ಸಮುದಾಯದ ಅಕ್ಲು. ಅಕ್ಲು. ಹೋ ಹೋ. ಜನ ಕೂಡ ಆ ಪಿಲಿ ಬಂತು ಬೊಬ್ಬೆ ಬಡಿಯರು. ಬೊಬ್ಬೆ ಪಾಡ್ದು ಅಕ್ಲು ಮುಗುಳು ಅಲ್ಪನೆ ಬುಡಿಯರು ಕೊಟ್ಟಾಡು ಬುಡಿಯರು ಉಜ್ಜೇರು ದೆಂಡು ಮತ್ತು ಬುಡಿಯರು ಮುಗ ಬೆಳ್ತೇರು. ಓಹೋ ಹೋ ಹೋ. ಅದು ಮಾಯ ಅಂಡು. ಓಹೋ ಹೋ. ಪ್ರಶ್ನಡಿಕೆ ಅನ್ನಾಗ ಅವು ಪಿಲಿ ಹತ್ತು ಅವು ದೈವ ಬರ್ತನ ಅಲೀಜಿಯಾನ ಕುಟುಂಬ ಒಂದು ಪನ್ನೀರ ಒಡಸೇ ಬರ್ತನ ಪಿಲ್ತ ರೂಪ ಆಗ್ತದೆ. ಓಹೋ. ವ್ಯಾಘ್ರ ಚಾಮುಂಡಿ ಪಿಲಿ ಭೂತ ಅಂತ ಪಂಚ ಬರ್ತನ್ರಿ. ಓಹೋ ಹೋ. ಅಂಚ ಸರಕೆಟ್ ಐನಿರ್ತಕ್ಕ ಪ್ರತಿ ಒಂಜಿ ದಿಕ್ಕಲ ಬೊಕ ಫಾರಸರು ಅಲ್ಲ. ಶುರು ಮಾಡ್ತಾರೆ. ಹಾ. ಸಾಧಾರಣ ಅವೇ ಲೆಕ್ಕನ್ನ ದೈವ ಇರುದ್ರ ಚಾಮುಂಡಿ ಇಲ್ಲ. ಅದು ಅದೇ ಅದು ದೇವಿ ಅಂಶದ. ದೇವಿ ಅಂಶದ. ಅಂದು. ದೇವಿ ಅಂಶದ ಚಾಮುಂಡಿ ನೋಂಡ ಅವು ಅಂಚನೆ ಬರ್ತದೆ ನಾವು. ಅದು ಅದು. ಈ ರುದ್ರ ಚಾಮುಂಡಿ ಪಂಡ್ಪಣಂಚಿತ್ನ ಆ ಒಂಜಿ ಪುರಪ್ಪು ರುದ್ರ ಪಂಡ ಅವು ದಾಯ್ತ ದೀಪಣ್ಣ. ಸ್ವರೂಪಿಣಿ. ಓಹೋ. ಹಾಂ ಇತ್ತ ತಗಲೆ ಉದ್ದಾನೆ ಉದ್ರಪ್ಪ ಗೌಂಡೆಂದೆಲ್ಲ ಉಂಟು ಇಟ್ಟು. ಓಹೋ ಹೋ. ಲಕ್ಕಿ ಅನ್ನೋದು ಐಕೆ ಸಂದಿಲ ಉಂಟು ಉದಯ ಉದಯ ಉಪ್ಪ ಕೆಲಿಟ್ಟು ಇದೆ ಯಮತ್ತಿ ಮಾನೇ ಏರುಲ್ಲರಿ ಎಂದು ಒಜ್ಜಿರು ಕೊಟ್ಟಿದ್ದೆ ಲಟ್ಟಿ ಉಳ್ಳೆಗೆದಲ ಉದ್ರಪ್ಪ ಗೌಂಡಿ ಏ ಉಳ್ಳೆಯೇ ಉದ್ರಪ್ಪ ಗೌಂಡಗೆ ಆ ಒಂಜಿ ಒಳ್ಳೆವರಿ ಮನೆ ಬೇಗಿದೆ ಬೆದಂಚ ಕಾಡತೆರಿಯೇ ಬತ್ತನೇ ತಾಲೆ ಎಡ್ಡನೆ ಉದ್ದೀರ ಎಣ್ಣೆ ಪೂಜೆ ಬಿಯ್ಯೋನು ಒಲ್ಲಯ ಎಣ್ಣೆ ಪೂಜೆ ಬಿಯ್ಯೋನು ಆ ಬತ್ತನೆ ಉದ್ದೀರೆ ಮಡಿ ಒಂಜಿ ದಲಿಯೋ ಆ ಸುತ್ತುತ್ತೆಯೇ ಮಡಿ ಒಂಜಿ ದಲಿಯೋ ಆ ಸುತ್ತನೆ ಉದ್ದೀರೆ ಎದುರು ಬೆರಿ ಗಂಧಂಚ ಅವರೆತ್ತಿ ಎದುರು ಬೆದಿ ಗಂಧಂಚ ಅವರೇನೆ ಉದ್ದೀರೆ ಕುಕ್ಕೆಯಿಲ್ಲ ಕೊಡಿ ಬೋಲಿ ಏಮತ್ತದೆಯೇ ಕುಕ್ಕೆಯಿಲ್ಲ ಕೊಡಿ ಬೋಲಿಯ ಪತ್ತನೆ ಉದ್ದೀರೆ ದಾರ ದರ ಅಂದೇ ದರ್ತೆಯೇ ದಾರ ದರ ಅಂದೇ ದರ್ತೆನ ಉದ್ದೀರೆ ಗಿಡ ಗಿಡ ಅಂದೇ ಕುಂಬರ್ತೇನ ಇನ್ನು ಇಚ್ಛ ಮಾನೋಟು ಅಧ್ಯರ್ಥನ ಉದೂರ ಭೂತ ಪತ್ತೆ ತೇ ದರ್ತನ ಭೂತ ಪತ್ತೆ ತೇ ದರ್ತನ ಬಲ್ಲಾಲೆ ಭೂತ ಅತ್ತನ ಏನೇನು ಇದ್ದರ್ ಪೂಜೆ ಅಂಚನ ಭೂತ ಪುದಾರಿ ಪೊನ್ನ ಉದೂರ ಎನ್ನ ಪುದಾರಿ ಭೂತಕ ಬಲ್ಲಾಲೆ ಭೂತದ ಪುದಾರಿ ಎಂಕದು ಅಟ್ಟು. ಓಹೋ. ಅಂಚ ಉದ್ರಪ್ಪ ಕೊಂಡಾಗ ಭೂತ ದಿಕ್ಕಿದ್ರೆ ಅಂಚ ಎಲ್ಲ ಪುದಾರೇ ಭೂತಗು ಭೂತದ ಪುದಾರೇ ಎಂಕಂದು. ಅಂಚ ಅಂಚಿನ ಭಕ್ತಿ. ಅಂಚ. ಇತ್ತೆದಕ್ಲೆಗ ಇನ್ನು ಪಣ್ಣಗ ಉದಾಯ್ತು ನರಮನೆ ಪುದಾರ್ನ ತುಂಬುದಕ್ಲೆಗ ಆತ ಭಕ್ತಿ ಇತ್ತು. ಅಂದ ಅಂದ ಅಂದ. ಓಹೋ ಹೋ. ಇತ್ತೆ ಈ ರುದ್ರಾಂಡಿ ಗೌಡ್ರನಕ್ಲೆಗ್ ಮಾಂತೆರೆಗ್ಲೆ ಧರ್ಮ ದೈವ. ಅದೇ. ಅವು ಅತ್ತಂದೆ ಬಲ್ಲಾಕ್ಲನಕ್ಲೆಗ್ ಗುತ್ತು ಬಾರಿಕೇಡ್ ಜನನ ದೈವ. ಅದೇ. ಚಿಕ್ರಾಯ ದೇವರ ಬಲತ ಭಾಗದ ಪ್ರಧಾನಿ ಅವು. ಅದೇ. ಅಂಚ ಈ ಬಾಕಿ ದಕ್ಲೆಗ್ ಏರೆಗ್ ಮಾತ ಬರ್ಪುಂಡು ಈರ್ನ ಅನುಭವಡು ಈ ರುದ್ರಾಂಡಿ? ರುದ್ರಾಂಡಿ ಇತ್ತೆ ಬ್ಯಾಕಿ ದಿರೊಟ್ಟಿ ಇತ್ತೆ ಏರೆಗ್ ಲೆಕ್ಕ ಬರ್ತದೆ ಭೂಮಿ ತಲೆ ಕೊಂಡು ಬರ್ಪುಂಡು. ಬಾ ಭೂಮಿಡ್ ಬರ್ಪುಂಡು. ಭೂಮಿಟ್ ಬರ್ಪುಂಡು ಇತ್ತೋರಿ ಬೊಡಿಸು ಪೋನಾಗ ಅಲ್ಲಿ ದೇವಸ್ಥಾನ ಅಂಟ ಆ ಭೂಮಿನ ಏರಿದೆ ತಂತಿ ಆಗ ಆ ವಂಶದ ಪಾಲಿಗೆ ತೇರಾವು ಪೂಜೆ ನಗಲು ಲೆಗ್ಲ ಕೆಲವು ದಿಕ್ಕಟ್ಟು ಉಂಟು. ಪನಿಯ ನಗ್ಲೆಗೆ ಉಂಟು. ಓಹೋ. ಬೊಕ್ಕ ಸೆಟ್ರು ನಗ್ಲೆಲ್ಲ ಉಂಟು. ಓಹೋ. ಹಾಂ ಓ. ಮಾತಾದಿಕ್ಕೆಲ್ಲ ಉಂಟು ಅವು ಭೂಮಿ ಬತ್ತಿರಟ್ಟು ಭೂಮಿ ಸಬೂತರು ಬಡ ನಿರಸಂತೆ ಆತು ಕೆಲವು ಪೋಪಿರು ಪೊಳಗೆ ದಿಕ್ಕು ಪೂರ ಅಲ್ಲಿ ಬುಡ್ದು ಪೋಪಿರು ಕೆಲವು ಏತು ದಿಕ್ಕಿಟ್ಟು ಮರಟ್ಟು ಕತ್ತಿ ಮಣಿ ಬೋಡು ಅಂದ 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 ಅಂದ. ರತ್ತ ಮರಟ್ಟ ಒಳಲ್ಲ ಕೊಂಡು ತಂಚಿ ರಾಶಿ ಮಾಡಿ ಹಾಕಲು ಪೋಪಿರಗಳು ಅಂಚ ಅಂಚ ನಾವು ಆ ಭೂಮಿಗೆ ಸಂಬಂಧಪಟ್ಟ ಅಕ್ಕಲ ಧರ್ಮದ ಇವತ್ತವು ಭೂಮಿ ಸಬೂತ. ಭೂಮಿ ತಬುತ್ತ ಕೋಟ್ಯಣ್ಣ ಈ ಒಂಜೊಂಜಿ ದೈವಲೆಗ್ ನಮ್ಮ ಊರುಡು ಇಂಚಿಂಚನೆ ನೇಮದ ಕ್ರಮ ಅಂದುಂಡು. ಅಂದ. ವಿಶೇಷವಾದ ಪಂಡ್ಪುಂಡ ಎಂಕಲ್ಲ ಮೂಡಾಯಿ ಸಾಲಡು ಒಯ್ಕಲ ಸಾಧಾರಣ ಪಂಜುರ್ಲಿಗೆ ಬುಡುಂಡ ಬೇತೆ ಬುತ್ತಲೆ ಗಗ್ಗರ್ ತೆಚ್ಚಿ ಇಜ್ಜಿ ದುಂಬುದ ಕ್ರಮಟ್ಟು ಬಂದ ಮಲ್ತನ ತಪ್ಪುಂದತ್ತೆ ಎಂಕಲ ವಾದ ಅಂತ ದುಂಬುದು ಬತ್ತನ ರೂಢಿ ಅಂಚ ವರ್ಣಾರ ಪಂಜುರ್ಲಿಗ್ಲ ಕುಪ್ಪೆ ಪಂಜುರ್ಲಿಗ್ಲ ಮಾತ್ರ ಗಗ್ಗರ್ ತೆಚ್ಚಿ ಅಂದೆ. ಬುಕ್ಕ ಜಾವತೆ ಕುಲೆ ಜಾವತೆ ಹಿಡ್ದು ಪತ್ತದು ಮಲ್ಲ ಉಳ್ಳಾಕಲ್ಲ ಮುಟ್ಟ ಕಟ್ಟದೇ ಲಕ್ಕುಣ ಅದ. ದುಂಬುದ ಕ್ರಮ ಅಂಚ. ಅಪ್ಪಗ ಈ ರುದ್ರಾಂಡಿಗಳ ಸಾಧಾರಣ ಮಟ್ಟಿಗೆ ಕ್ರಮ ಅಂಚನೆ. ಅಂಚನೆ. ಪಿಲಿ ಪಿಲಿಪುತ್ತೋಗು ರುದ್ರಾಂಡಿಗೆ ಜುಮಾದಿಗ್ ಮತ್ತೆ ಅಂಚನೆ ಕಟ್ಟು ಈ ಬಣ್ಣಗಾರಿಕೆಡು ಬೊಕ್ಕ ಕಟ್ಟ ಇತ್ತೋಡು ದಾಯ್ತಂಡ ಮುಡಿತ ಲೆಕ್ಕ ದಾಯ್ತಂಡ ದೀಡೇರಂಡ ದಾಯ್ತ ಆಯ್ತ ಒಂಜಿ ಮಾಹಿತಿ ಅಂಚ. ಒಯ್ತದ ಭೂತ ಏ ದತ್ತ ರುದ್ರಾಂಡಿನ. ಉದ್ರಂಡ ಉದ್ದರ ಬಾಚಿ ಬೇತೆ ದಾಲಜ್ಜಿ. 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 ದಾಲಜ್ಜಿ ಆಯ್ತಾ ಬಣ್ಣಗಾರಿಕೆ ಅಂಚ. ಬಣ್ಣಗಾರಿಕೆ ಬಂಡ ನಮ್ಮ ಪೊನ್ನುಲೆನ ರೂಪ ಪೊಣ್ಣ ರೂಪ ಪೊಣ್ಣ ರೂಪಣೆ ಪೊಣ್ಣ ರೂಪ ಅಂದ್ರೆ ಜಿಂಜ ಪಂಡ ದೇವಿನ ಒಂಜಿ ರೂಪ ಉಂಡತ ಅವೇ ಸಾಧಾರಣ ಅವೇ ಮಟ್ಟಕ್ಕೆ ಬರ್ಪುಂಡು ಬೊಟ್ಟು ದಿಡೋಡು ಬೊಟ್ಟು ದಿವೋಡು ಅಂದೆ ಮೂಕುತಿ ಬೋಡು ಬೊಕ್ಕ ಆ ಬಣ್ಣಗಾರಿಕೆ ಎಡ್ಲ ಅಂಚನೆ ಅವು ಮೂಲು ಈ ಈ ದತ್ತ ಬಣ್ಣ ಮಲ್ಟ ಮಲ್ಲ ಚಿಟ್ಟಿ ಬಂತ ಪಾಟ್ರೆ ಬಲ್ಲಿ ಇಂಚ ಬಂತ ಬಂಡ ಕೊಂಚ ಸಾಮಾನ್ಯ ಒಂಜಿ ಮೀಡಿಯಂ ಸೈಜ್ ಅಂದ ಅಂದ ಅಂಚ ಈ ವಿಕಾರ ರೂಪ ಪಿಲಿಬುತ್ತದ ಪಿಲಿಬುತ್ತದ ಪಿಲಿಬುತ್ತ ಪಿಲಿಬುತ್ತ ಅವು ನಮ್ಮ ಅಂಚೆ ಕಡತಂಡ ನಮ್ಮ ಒಂಜಿ ಸಾಧಾರಣ ಸಾಮಾನ್ಯ ಪಿಲಿಬುತ್ತ ಒಂದು ಒಂದು ಗೊತ್ತು ಗೊತ್ತಾಪುಜಿ ಗೊತ್ತಾಪುಜಿ ಆ ಬೊಕ್ಕ ಒಂಜಿ ಅಂಚಿಗೆ ಕಲ್ಲುಟ್ಟಿ ಬೊಕ್ಕ ಮಂತ್ರ ಜಾವತ್ತೆ ಬೊಕ್ಕ ಒಂಜಿ ಅಂಚೆ ತುಂಟ ಇಂಚೆಗ್ಲ ಅಂಚೆಗ್ಲ ಭಾರಿ ಬದಲಾವಣೆ ಬದಲಾವಣೆ ಉಂಡು ಇತ್ತೆ ಈ ರುದ್ರಾಂಡಿ ಬೊಕ್ಕ ಪಿಲಿಚಾವಂಡಿಡ್ ಇತ್ತೆ ಇತ್ತೆ ಇಂಚಿಗ್ ನಮ್ಮ ಇಂಚಿದಕ್ಲು ಮಾತೆರ್ಲ ಒಂಜಿ ನಮೂನೆ ಕೇಸರಿ ಬಣ್ಣ ಅದ ಪಾಡುಂಡು. ಅಂದು ಇತ್ತೆ ಹೆಚ್ಚಿದಕ್ಲು ಪನ್ಪೇರು ಎಂಚ ಬಂಡ ಅವು ಅರ್ಧಲ ಪಾಡೋಡು ಮಂಜಲ್ ಪಾಡೋಡು ಅದ ಅವು ಎಂಚ ಸಾಮಾನ್ಯ- ಕಣ್ಣಿಗೆ ಸುತ್ತ ಕಪ್ಪು ಕಣ್ಣಿಗೆ ಮೈ ಜಿಂಜಾವ್ನ ಆ, ಬೊಕ್ಕ ಈ ಕೇಸರಿ ಬಣ್ಣ ಅವು ಎಂಚ ಬತ್ತನಾತಿಪ್ಪ ಅವು ಅವು ಇದು ಅಕ್ಲ ಅಕ್ಲ ಸ ನೆಟ್ಟು ಮಾತ್ರೆ ಬರ್ಪುಂಡು ನಿಜವಾತಂಡ ಇರಪನೋ ಸತ್ಯ ಅತ ಸತ್ಯ ಮಂಜಲೆ ಪಾಡೋಡು ಮಂಜಾಲೆ ಪರೋಡು ಮಂಜಲೆ ಅರ್ಧಲನೆ ಅರ್ಧಲನೆ ಈ ಕಳ್ಳ ಅರ್ಧಲಂದೇ ದುಂಬಿತ್ತುಂಡು ತುಂಬಿತ್ತುಂಡು ಇತ್ತೆ ಸಾಮಾನ್ಯ ಆರೆಂಜ್ ಅರ್ಧಲ ಉಂಡು ಅಂದ್ ಅಂದ್ ಬೊಕ್ಕ ಈ ಅರ್ಧಲ ಪೊಡಿ ಅರ್ಧಲ ಉಂಡು ಅಂದ್ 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 ಅವು ಬಣ್ಣಗಾರಿಕೆ ಬಣ್ಣಗಾರಿಕೆ ಮೋನಂಚ ಅರ್ಧಲನೆ ಕೇಕ್ ಮಂಜಲೆ ಪಂಡ ಇಕ್ ರೂಪ ಒಂಜಿ ಸರಿ ಬರ್ಪುಜಿ ಪನ್ಪುನ ಉದ್ದೇಶಕ್ಕೆ ಆಯ್ ಸಾಧಾರಣ ಒಂಜಿ ಮೇಕಪ್ನ ಇನ್ನು ಸರಿ ಮಾಡ್ತದೆ ಬೋಪು ಸರಿ ಮಲ್ತಂದು ಪನೀತಿ ಇಂಗ್ಲಿಕ ಮಾತ ಬೆರಕೆ ಮಾಡ್ತದೆ ಐನು ಚೂರು ಕೇಸರಿ ಮಲ್ತದೆ ಪೋಯಿನ ಅಂದೆ ಅತ್ತಂದ್ರೆ ನಿಜವಾದ ಮಂಜಲೆ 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 ಉಳ್ಳಾಕ್ಲಿಗಳ ಪೂರ ಪೂರ ಮಂಜಲೆ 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 ಅದು ಇಂಚಿ ನಿಕಲ ಮೂಡಾಯಿ ಮೂಡಾಯಿಡು ದೈವಲೆಗ್ ಪನಿ ತೆನ್ಕಾಯಿದ ಗಾಳಿ ಉಂಡು ಉಂದು ಮಾತ ಕೆಲವರು ಪನ್ಪೇರು ದಯ ಪಂಡ ಮಲವೇರು ನಕಲು ಪಾಡುನ ಬಣ್ಣ ಆ, ಅಂದೆ ಆ ಕೇಸರಿ ಅಡಿ ಅಡಿ ಕಣ್ಣದ ಸುತ್ತ ಮೈ ಜಿಂಜಾವ ಮೈಜಿಂಜಾವುನ. ಮಾತ ಅಂಚ ಬೊಕ ಕೆಂಪು ಅವಳ ಅವಳ ಇಂಚ ಗೊತ್ತುಂಡ ಈ ಮೈ ಜಿಂಜಾಪುನ ರಡ್ಡೆಗೆ ಮಾತ್ರ ಆಹಾ. ಒಯ್ಕ್ ಒಂಜಿ ಸತ್ಯಜಾವತಿಗಲ ಬುಕ್ಕೊಂಜಿ ನಮ್ಮ ಪಿಲಿಬುತ್ತಗಲ ಗೊತ್ತಾಗ್ಲ ಓಹೋ ಅವು ವ್ಯಾಘ್ರ ಯಾಗ್ರ ಆ ಅಲ್ಲೇ ಅಂಚನೆ ಕೆಲ ಆ ಮಟ್ಟಕ್ಕೆ ಇತ್ತೆ ಕೇರಳದ ಟೈಪ್ ಪಿಲಿಚಾಮುಂಡಿ ಬಂಡ ವಿಷ್ಣು ವಿಷ್ಣುಮೂರ್ತಿ ಇಂದೆ ಅಂದ ವಿಷ್ಣು ಬಿಡ್ತಿದ್ದ ಮಲಯಾಳ ಸಮೇತ ಮಾವಿಷ್ಣುಲ ತುಳುನಾಡಿಟ ಪಿಲಿಭೂತ ಪಿಲಿಚಾಮುಂಡಿ ಅಂತ ಪುದಾರ್ ಅನ್ಪುದಾರು ಉಂಡು ಪುದಾರ್ ಉಂಡು ಇತ್ತೆ ಈತ ಮಾತ ದೈವಲ್ನ ಬಗೆಟ್ ನಮ್ಮ ಪಾತೆರಿಯ ಕೊಟ್ಟೆ ಅಣ್ಣ ಇತ್ತೆ ಈರ್ನ ಈರ್ನ ಹಿರಿಯಾಕಲ್ಲ ಒಂಜಿ ಆಶೀರ್ವಾದ ಆದಿಪ್ಪು ನಿಖಲ ಕುಟುಂಬದ ಅಣ್ಣಪ್ಪನ ಆದಿಪ್ಪು ಬಿಲ್ಚಾವಂಡಿನ ಅಂಚನೆ ದೈವ ದೇವರನ ಒಂಜಿ ಅನುಗ್ರಹಡು ಏತಾ ದಿಕ್ಕಡು ಏತಾ ವರ್ಷಡ್ದು ಇರು ಕಟ್ಟೊಂದುಲ್ಲಾರು ಅಂದು ಈರೆಗಿತ್ತೆ ಎಲ್ಪತ್ರಡ್ಡು ಎಲ್ಪತ್ತೆರಡು ಗಣಪನ ಪ್ರಾಯ ಅಡಪುನ. ಅಪ್ಪಗ ಇರು ಏತನೇ ವರ್ಷೋಡು ಓಲು ಇರು ಸುರೂತ ನೇಮ ಕಟ್ಟುದನ ಈ ನೇಮ ಕಟ್ಟುನೈತ ಬಗೆಟ್ಟು ಸುದೀರ್ಘವಾಯಿನ ಒಂಜಿ ಅನುಭವನಿ ಇರು ಎಂಕ್ಲೆಗ್ ತೆರಿಪಾದು ಕೊರಡು ಕೊಟ್ಟಿ ಅಣ್ಣ ನೆಟ್ಟಿ ಬತ್ತನ ಕಷ್ಟ ನಷ್ಟೋಳು ಮರಪ್ಪೆ ರಾವಂದನ ಒಂಜಿ ಘಟನೆ ಇತ್ತಂಡ ಅವು ನನ್ನ ಮಾತು ಎಂಕ್ಲೆಗ್ ಒಂಜಿ ತೆರಿಪಾದು ಕೊರಡು ಇರು. ಅಪ್ಪಗ ದಾಯಪಂಡ ಎಂಕ್ ಎಂಕ್ ಶಾಲೆಗೆ ಪೋಪುನ ಅಭ್ಯಾಸ ಇಜ್ಜಾಂಡ್ ಶಾಲೆಗೆ ಶಾಲೆದ ಶಾಲೆಗೆ ಬರ್ತಿದ್ದಾರೆ ಪೋಪೆತೆ எனக்கு ಶಾಲೆ ಇತ್ತು ಬುಲ್ಪೆತ್ತೆ ತಿರ್ತಿತ್ತು ಶಾಲೆ ಮುಳಿಬಣ್ಣು ಅಪ್ಪಗ ಬೇರೆ ಕಿಬ್ದಲ್ಲಾಗ ಶಾಲೆ ಬಂದಾಗ ಅಣ್ಣೆ ಬಾರಿ ಕಳ್ತೊಂದಿತ್ತೀರಿ ಆರು ಮನೆಗಾರ ತಿತ್ತೀರಿ ಓಹೋ ಅಲ್ಲೇ ಆ ಪುರ್ತಕ್ಕೆ ಒಂಜನೇ ಕ್ಲಾಸ್ ಆರು ಒಂಜಿ ಮೂಜಿನ ನಾಲ್ಕು ಕ್ಲಾಸ್ ಆರು ಇತ್ತೀರಿ ಅರಿಗೆ ಐನೂರು ಸುಗೇನಿ ಅಲ್ಲೇ ಆರನ ಪುದರ್ ಎಫ್ ಡಿ ಸೋಮಪ್ಪಿ ಎನ್ನ ಅಮ್ಮೇನ ಬುದರ್ ದೇವಪರವಿ ಅಪ್ಪನ ಬುದರ್ ಕೊರಪೋಲು ಎನ್ನ ಫಲಾನ ಬುದರ್ ಎಮ್ ಡಿ ಸೋಮಪ್ಪಿ ಎಡ್ದುಕ ಕೋಟಿ ಎಡ್ದುಕ ಡೇಮು ಎಡ್ದುಕ ಶೇಖರಿ ಆ ಗೌರ್ಮೆಂಟ್ ಮೇಲೆ ಎಡ್ದುಕ ಕಾವೇರಿ ತಂಗಡಿ ಎಡ್ದುಕ ಅಚ್ಚತಿ ಓಹೋ ತೆಟ್ಟಿ ಏ ಎರಡನೇದೇ ಯಾನ್ ಆಹಾ. ಎಂಕ್ ಭೂತ ತಗೊಂಡಂಟ ಭಾರಿ ವಿಶೇಷ ಅಪ್ಪಗಲ್ಲ ಓಹೋ ಹೋ ಎರಡು ಶಾಲೆ ಪೋಪಿಟ್ಟು ಭಾರಿ ಪೀಡ ಅಂದ ಅಂದ ಶಾಲೆ ಎಂಕ್ ಓಲ ಓಲ ಬರ್ಬೋದು ಅಂದಿದ್ದಾನೆ ಎಂಕ್ ಆತ್ರ ಒಂಜನೇ ಕ್ಲಾಸ್ ಆ, ಒಂಜನೇ ಕ್ಲಾಸ್ ಒಂಜೇ ಕ್ಲಾಸ್ ಆತು ಎಡ್ಬಿಡ್ತೆ ಶಾಲೆಗೆ ಎಲ್ಮೆ ನೀರು ಬಿಡ್ತಾರ ಒಂಜನೇ ಕ್ಲಾಸ್ ಇತ್ತು ಅಪ್ಪ ಒಂಜನೇ ಕ್ಲಾಸ್ ಅಲ್ಲ ಇತ್ತರೆ ಪತ್ತನೇ ಕ್ಲಾಸ್ ಅಲ್ಲ ಆ ಇನ್ನೂ ಏನು ಓದುಪೈತೆ ಖಂಡಿತ ಖಂಡಿತ ಅವು ಸತ್ಯ ಆ ಕ್ವಾಲಿಟಿ ಅಪ್ಪಗೆ ಇತ್ತು ಬಿಲೆ ಇತ್ತುಂಡು ಹತ್ತು ಬೆಲೆ ಇತ್ತು ಅಪ್ಪಗ ಆ ಪುರ್ತಗು ಅಮ್ಮೆರೊಟ್ಟಿಗೆ ಬಡವಗು ಭಾರಿ ಭಂಗ ಆಯ್ತದೆ ಓಹೋ ತನಗ ಈ ಕಡೆ ಬೂತುಗೆ ಹೋಗ್ಕೊಂಡು ಅಪ್ಪಗ ಒಂಜಿ ಗ್ರಾಮ ಒಂಜಿ ದಿಕ್ಕಿಟ ಬೇತು ಭಾರಿ ಕಷ್ಟದ ಪೊರ್ತು ಆಯ್ತು ಬುಕ್ಕ ಬುಕ್ಕ ದಿಕ್ಕಿಟ ಅನಗ ಅವ್ರು ತಿಪ್ಪನಾಗ ಇತ್ತು ತಲೆಕ ದುಡ್ಡು ಅಲ್ಲ ಜಪ್ಪ ಬಾರಿ ಕೊರ್ಪೇದನ ಅರಿ ಕೊರ್ಪೇದನ ಅಲ್ಲ ಇಚರ ಕುಟ್ಟು ತಿಕ್ಕೊಡ ಅಂತ ಪರತ್ತು ನೆಂಕಲ ಗೊತ್ತೊಂದಿತ್ತ ಎರ್ಪಂಡೆ ಜಲೆಕಾಟು ಸುರು ತಂದು ಕತೆ ಪಂಡೆತಲೆ ಅಂದು ಅಂದು ಅಲ್ಲ ಆ ಪರತ್ತು ಕುಂಟು ಬೊಕ್ಕ ಓಲು ಸೈತಂಡ ಓಲು ಫುಟ್ಟು ಓಲು ಫುದ್ವಾರ ಹಾಪುನ ಅಡಿ ಬೆಳ್ತಂದಿತ್ತು ಓಹೋ ಒನಸ್ಸಿಗೆ ಬೋಡದು ಕೊಳಸಿಗೆ ಬಡ ಆತ ಆಸೆ ಆತ ಬಾತ್ ಬಂಗಡ ಕಲ್ ಎಕ್ಕಲ ಇತ್ತನಕ್ಳು ಆ ಪೊರ್ತುಗ ಮೇರೆ ದನ ಮಾಡ್ತಾರೆ ಕೆಲಸ ಪೊತ್ತು ದನ ಚೆಲ್ಲ ದುಡ್ಡು ಕೊಡ್ತಾನೆ ಕಲೆಗೆ ಬೊಜ್ಜು ಪಡ್ತು ಜೀವನಕ್ಕೆ ಕಷ್ಟ ಆಗುತ್ತಿತ್ತು ಓಹೋ ಅಪ್ಪ ಒಂಜಿ ಭೂತ ಅಣ್ಣ ಈ ಭೂತದ ಪೀರ ಪೋತಿ ಅನ್ನ ಕಳ್ತಾನೆ ಓಹೋ ಹೋ ಹೋ ರಾತ್ರಿ ಇದ್ರೆ ಅಜ್ಜಿ ಓಹೋ ಶಾಲೆ ಫೋನ್ ನೆನಪು ಎಲ್ಲ ಎಲ್ಲ ಓಲು ಭೂತ ಅಂದೇ ಇಟ್ಟೆ ಅರ್ಧ ಬಂಜಿದ ಬಂಜಾರ ತಿಕ್ಕೊಂಡು ಅರ್ಧ ಭೂತ ತಿಕ್ಕೊಂಡ ಅರ್ಧ ಭೂತ ತೀರ ಬಡತ್ತು ಯಾನು ಭೂತನ ಕೇರಳ ಬತ್ತನ ಇಡೇ ಬುಟ್ಟ ಯಾನು ಒಂಜಿ ಭೂತ ಬುಟ್ಟ ಇತ್ತು ಪಂಬತನ ಭೂತ ಮಲವೇರ್ನ ಭೂತ ನೆಕ್ಕರ್ರೆ ಭೂತ ಓಳು ವರ್ಷನ ಕಡವು ಅಲ್ಲ ಇಂಚಿಗೆ ಬಾರ್ಕೋರು ಬಟ್ಟ ಒಂದಿತ್ತೇನೆ ಅಮ್ಮೇರಿಗೆ ಗೊತ್ತಿದ್ದಿ ಯಾರು ಬೋಪ್ಲು ಆ ಬರ್ತಿರಲ್ಲ ತೀರಂದೇ ಬೋಪು ನಾನು ಹಾಂ ತನಲ್ಲ ಖರ್ಚು ಚಿಕ್ಕ ಅಲ್ಪ ತನಲ್ಲ ಚಿಲ್ಲರೆ ಪೈಸೆ ಒಂಜಾನೆ ರಡ್ಡಾನೆ ಏನು ಇಪ್ಪುನ ಪೊರ್ತು ಮುಕ್ಕಾಲು ಇತ್ತು ಇದಕ್ಕೆ ಗೊತ್ತೇಪ್ಪ ಅಂತ ಅಲ್ಲೇ ಮುಕ್ಕಾಲು ಒಳ್ಳೆ ಮುಕ್ಕಾಲು ಹೊರ್ತು ಒಂಜಿ ಮುಕ್ಕಾಲಿಗೆ ಅಂಚ ಆತ ಬೆಲೆ ಇತ್ತು ಅಂದ ಅಪ್ಪ ಈ ಭೂತ ತೋಜಿ ಕಸುಬನು ಅಮೇರಿಪುನ ಗಂಡ ಏನಿರ 16 ವರ್ಷ ಶುರು ಮಾಡ್ತದೆ. 16 ವರ್ಷ ಸುರು ನೇಮ ಕಟ್ಟಿದ ಕಟ್ಟಿದೆ. ಆ ಕಟ್ಟಿನ ಜಾಗ ಎಲ್ಲ ಅದೇ ಪಳ್ದಾಡು. ಆ ಪಳ್ತಡ್ಡು ಗುತ್ತಿನ ಮನೆ ಅಂತ ಆಪೇಟ್ ಉಂಟು ಇದುಗಲ ಗೊತ್ತಿಲ್ಲ. ಗೊತ್ತಿಲ್ಲ ಗುತ್ತಿನ ಮನೆ ಅಲ್ಲಿ ನನ್ನ ಗಗ್ಗರ ಕಟ್ಟದನ ಅಲ್ಲಿ ವಾ ದೈವಗು ಕೊಟ್ಟಿಯನ್ನ ಜಾವತ್ತಾಯ್ತು ಅದು ಫಸ್ಟ್ ಗಾಪನವಿ ಕುಲೆಕ್ಕು ಸುರುಕು ಕಾರ್ನವರಿಗೆ ಇದಕ್ಕೆ ಜಾವತ್ತಿಗೆ ಇದಕ್ಕೆ ಮಂಜೂರ್ಲಿಗೆ ಅಂಚ ಈ ಇದನ್ನೇ ಅರೆ ಒಟ್ಟಿಗೂ ಮಲ್ತೊಂಟು ಅದಕ್ಕೆ ಎನ್ನ ಹಿರಿಯರ ಅಪ್ಪನಾರು ಅಮ್ಮೇರು ಇಡ್ತು ಭೂತ ಕಟ್ಟಿನಾರು ಪುತ್ತಪರ ಎಣ್ಣಿತ್ತೀರು ಬುಳೇರೆ ಕಟ್ಟಿಟ್ಟು ಭೂತ ಕಟ್ತೀರು ಪೋಯಿರು ಅಕ್ಕಳ ಕುಟುಂಬ ಹಿರಿಯರಾರು. ಇದು ನೆಲೆಮೇರಿ ನೆಲೆಮನ ಮಗಿ ನೆಲೆಮೇರೆ ಮಗಿ ಮಗಿ ಪಲೆ ಪಳೆ ಅಚ್ಚಂಕಳ ಕುಟುಂಬ ಯಾರು ಇರಾರು ಆರ್ನ ಒತ್ತ ಮತ್ತು ತೂಂತು ಅಗಲ ಒಟ್ಟು ಪೋರು ಒಡನಾಟೋಟು ಭೂತನೆಂಕ್ ಬೇಟೆ ಈ ಬರಾಬರ್ ಪೇಜಾಂಡು ಅಲ್ಲೇ ಬೊಕ್ಕ ಪೇ ನಿಜರೇರೆ ಗೊತ್ತಿಜ್ಜಿ ಅಮ್ಮೇನೆ ಇಟ್ಟು ಗೊತ್ತಾಡಿ ಪೋಂಡ ಅಲ್ಲಿ ಕೆಬಿ ಕೊರಡೈ ಆ ಹುಟ್ಟುಕಟ್ಟು ಪೂರ ಕೆಬಿ ಕೊಡ್ತಾರೆ ಪದ ಪಿರಾಟೇ ಉಂಟು ಪಿರಾಟ ಲಕೇರಲ್ಲಿ ಕೂತ ಬಿರಿಟ ಒಂಜಿ ಭೂತ ಒಂಜಿ ರಾತ್ರಿ ಶುರುವಾಡ ಬೊಳಪನ ಇಟ್ಲ ಒಂಜಿ ಭೂತ ಆತು ಆತು ಪೊರ್ತುಂಟು ಆತು ಕಟ್ಟು ಉಂಡು ಇಟ್ಟು ಎಟ್ಟು ಕಟ್ಟು ಸಂಧಿ ಉಂಟು ಇಡೇ ಇಟ್ಟು ಒಂಜಿ ಭೂತ ಇತ್ತು ಉದ್ರಾಡಿ ಭೂತಾಗಿ 4 ಸಂಧಿ ಉಂಟು. 4 ಸಂಧಿ ಉಂಟು. ಹಾಂ ಅದು ಅಲ್ಪ ಸುರುಡು ಮಾಲ್ತಂಡ ಕಡೆಗೆ 4 ಸಂಧಿಗೆ ಮುಗಿತದೆ. ఆయన ಹುಟ್ಟುಕಟ್ಟು ಪೂರ ಪಣಿಯಾರ ಉಂಟು. ಅಲ್ಲಿಗೆ ಎತ್ತಲಕ ಸಾಧಾರಣ ಒಂಜಿ 3 ಗಂಟೆದ ಮೇಲೆ ಭೂತೋಟ ಉಂಡು. ಪಿರ ಬರಕ್ಕೆ ಆತು ಬಾರ್ನ ಆತು ಬಿರಿನ ಗಂಟೆ ಒಂಜಿ 5 ಗಂಟೆ 5 ಗಂಟೆ ಆಪುಂಡು ಬಿರಿನಾಗ ಆಪುಂಡು. ಇತ್ತೆ ಬೊಲ್ಪು ಕಟ್ಟನ ಭೂತಲ ಇನ್ನಿಲ್ಲ ಬೊಲ್ಪುನ ಕಟ್ಟನ ಭೂತ ಗೌಡೇನ ಸಮುದಾಯ ಸ್ವಲ್ಪ ಭೂತ ಆಟ ಇನ್ನಿಲ್ಲ ಬೊಲ್ಪು ಕಟ್ಟನ ಭೂತ ಬಯ್ಯಾಗ 5 ಗಂಟೆ ಆಪುಂಡು. 5 ಗಂಟೆ ಆಪುಂಡು ಸೂರ್ಯೋದಯ ಲಕ್ಕ ನಿಂತವು ಸೂರ್ಯ ಬಿರಿಪಣ ಏತ ದಿಕ್ಕಡು ಅದೇ ಒಂಜಿ ರಡ್ಡು ದಿಕ್ಕಡು ಅತ್ತು ಬೊಕ್ಕ ಈರೆಗ್ ಈ ದೈವ ಕಟ್ಟುನಲ್ಪ ಆವಡು ಈರ್ನ ಒಂಜಿ ಬದುಕುಡು ಈರೆಗ್ ಈ ದುಂಬುದ ಬೊಕ್ಕ ಇತ್ತೆದ ಬಗೆಟ್ ಇರ್ ದಾಯ್ತ ಪನ್ಪರ್ ಪಂಡ ದುಂಬು ಭಾರಿ ಶ್ರದ್ಧೆ ನಿಷ್ಠೆಡು ನಡತೊಂತಿಂಡು ಈ ನೇಮಲು ಪೂರ ಇತ್ತೆ ಮಾತ ಸಾಧ್ಯತೆ ಆಗ್ತದುಂಡು ಏತ ವಿಷಯ ಇತ್ತದ ನನತ್ತ ಪೀಳಿಗೆಗ್ ಇರ್ ನಾನು ಪೀಳಿಗೆಗೆ ಒಂಜಿ ಪಲ್ಪೆ ಅವು ಏರೆಗ್ಲತ್ತೆ ಎಂಕತ್ತೆ ಬೇತೆರೆಗ್ಲಪ್ಪ ಎನ್ನ ಒಂಜಿ ಕಟ್ಟು ಮಲ್ಪಂಡ ಒಂಜಿ ಪರಕೆ ಪಂಡ ಕಟ್ಟು ಮಲ್ಪಂಡ ಒಂಜಿ ಪರಕೆನೆ ಒಂಜಿ ದೆತ್ತೊಂಡ ಇನ್ನ ತಿರ್ಕೋಣ ಇರು ಕಟ್ಟು ಮಲ್ಪುಲ್ಲ ಅಂಚೇರಿ ಸೀದಾಗ ಪೋಪುನ ಇಲ್ಲ ಕೆಂಚಿ ಇತ್ತೆ ಇರೊಂಜಿ ಪರಕೆ ಪಂಡಾರ ಇರೊಂಜಿ ಯಜಮಾನಿ ಅಥವಾ ಗುರಿಕಾರು ಅಥವಾ ಇರೊಂಜಿ ಇತ್ತೆ ಬಟ್ಟೆ ದೈವತ್ತೊಂಜಿ ತಲೆಕ ಪನ್ಪುನಾಕ್ಲು ಒಂಜಿ ಪನ್ಪುನಾಕ್ಲು ಗುರಿಕಾರನಾಕ್ಲು ಪಡ್ಕ ಅಕ್ಲು ಭೂತರೊಂಜಿ ಪರಕೆ ಪನ್ಪೇರು. ಆ ಪರಕೆ ಪನ್ಪುನ ಹೆಚ್ಚವಲ್ಲ ಇನ್ನು ಕಷ್ಟ ಬರ್ತದೆ ಕಷ್ಟಕ್ಕೆ ಪರಿಹಾರ ತಾನೆ ಅಲ್ಲಿ ದೇವಿ ಅಂಕಲ್ ಅದು ಕೊಡು ಫಸ್ಟ್ ಪರಿಹಾರ ಕೊಡು ಪರಿಹಾರ ಹೊಡೆದಂಟ ಅಲ್ತಿ ಯಾನ್ ತೂಪುನ ಈರೆ ಬಳ್ಳೆ ತೂಪುನ ಅತ್ತು ಯಾನ್ ತದೇ ತೂಪುನ ಅಳಿ ಅವಳು ತೂಪುನ ಅವಳು ತೂತಿ ಯಾನು ಪರಡ ಇಲ್ಲ ಇನ್ನು ತೂವೋಡು ಯಾನು ಈರೆಗೆ ಉತ್ತರ ಪನ್ನಡ ಅಲ್ಲ ಅಲ್ಲಿ ಏನೋ ಮೌನ ತಲೆಕಾಲು ತೂತು ಬುಕ್ ಈರೆಗೆ ಉತ್ತರ ಪರಪಡ ಆ ಉತ್ತರ ದೆತ್ತತೆ ಈರ್ನ ಪಾತ್ರ ಪಿರ ದೆತ್ತತೆ ಏನು ಪಿರ ಅಲಿಗಡ ಪರಡ ಇನ್ನು ಒಡೆ ದೈವಗು ದೈವಗ ಪಿರ ಅಲ್ಲಿ ಒಪ್ಪಿಸೋಡು ಎಂಕಟ್ಟು ಆ ದೈವಗ ಜಪಾನ್ పేరు దాని పొరుటి ఈ కష్ట సుఖం ఈ పరిహార మలపుల ಏನು ಕೊರಿಂಚಿನ ಯಾನ ನಾಲ್ಗಡೆ ಕೊರಿಂಚಿನ ಈ ಶ್ವಾಸಿತಾರ್ತಿ ಈ ಕಷ್ಟ ಪರಿಹಾರ ಮಲ್ತಂತ ಬಲ ಅಪ್ಪೆ ಪಣ್ಣದು ಯಾನ ಆ ಪೆನ್ನೆ ಎಪ್ಪಡಿ ಯಾನು ಭೂತ ಕಡ್ತನ ಯಾನೆ ಅಂದ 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 ಅವು ಸೂಕ್ಷ್ಮ ಅವು ಸೂಕ್ಷ್ಮ ಅವು ಉಳಾಯ್ತು ಅಂತರಂಗ ಇಟ್ಟ ಬೋಡು ಆಯ್ತ ಬೋಡು ಇದು ಗಾಳಿ ಬತ್ತನಕ್ಕೆ ಪತ್ತೆರ ದಿಕ್ಕೊಂಡ ಅಂದ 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 ಸೂರ್ಯನ ಕರಾಣನಕ್ಕೆ ದಿಕ್ಕೊಂಡ ಒಲ್ಪ ಮಾತ್ರ ತೋಜಿಲ್ಲ ಅಂಚನೆ ದೈವಾರಾಧನೆ ಪರಪವಳ ಅಂಚನೆ ಆ ಒಲ್ಪತ್ತ ಶಕ್ತಿ ಈರಳಿಗೆ ಕೊರತು ಇರ್ನಾಲ್ ಪಡ್ತು ಇನ್ನಂಟ ಪಣ್ಣದು ಎನ್ನ ಮುಖಾಂತರ ಅಡಿಗೆ ಪೋಡು ಈ ತ್ರಿಕೋನ ಫಲ ಬೋಡು ಈ ತ್ರಿಕೋನ ಫಲ ಬೋಡು ಬೋಡು ಬೊಕ್ಕ ಈರ್ನ ಬದುಕುಡು ಈ ನೇಮದ ವಿಷಯಡ ಆದಿಪ್ಪು ಅಥವಾ ಒಂಜಿ ಇರು ಪೋಯಿನಲ್ಪ ಚಾಕ್ರಿಡು ಇರು ತೂಯಿನವ ಆದಿಪ್ಪು ಇರು ಕಟ್ಟದಿಪ್ಪುನಗ ಆದಿಪ್ಪು ಮರಪ್ಪೆರ ಅವನ್ನ ಒಂಜಿ ಘಟನೆ ಪಂಡ ಹೂವು ಕೊಟ್ಟಿಯಣ್ಣ ಅಂದ ಇಂಚಿನ ಜನ ಬದುಕುಡು ಒಂಜಿ ಎಡ್ಡೆಲ ಆತಿಪ್ಪ ಅವು ಹಾಳ್ ಆತಿಪ್ಪ ಮರಪ್ಪೆರ ಅವನ್ನ ಅಂದ್ ಪಂಡದು ಈರೆಗ್ ಈತ್ 12 ವರ್ಷ ಇರ್ ನೇಮ ಕಟ್ಟದಾರ ಪಂಡ ಒಂದು 10ನೇ ವರ್ಷ ಅಂದಂದೆ ಈರ್ನ ಸರ್ವಿಸ್ ಅಂದೆ ಇದು ಇರಿಗೆ ಅಲ್ಪ ಅಡ್ಡ ಅಂಡು ಅಂದೆ 12 ವರ್ಷ ಅಪ್ಪಗ ಈತ 10 ವರ್ಷದ ಸುದೀರ್ಘವಾಯಿನಂಚಿತ್ನ ಈರ್ನ ಈ ಚಾಕಿರಿಡು ಮರಪ್ಪೆರಾವನ್ನ ಅಂದು ಪಂಡದ ಆಯ್ನು ಮರಪ್ಪೆರಾವಂತರ ಅಂದು ಪಂಡ ಆ ಯಾನ ಪೋಯಿನಂಚಿನ ಜಾಗೆ ದುಂಬು ಬಾರಿ ನಿರ್ಬಂಧನ ಪಂಡ ಆ ಜಾಗೆ ದಾರ ಇಜ್ಜಂತೆ ಒಂಜಿ ಕೊರ್ಪುನ ಬಾರಿ ಬಂಗೋಟು 16 ಬೊಂಡೋಟ 4 ಬೂತನ ಕಟ್ತಿನ ಓಹೋ ಒಂಜಿ ದಿಕ್ಕಟ್ಟು ಕಜಂಬೂತ ಮದಿಮೆ ಆಯ್ತು ಇಲ್ಲಾಳ ತಗಲೆ ಕಜಂಬುಗೆ ಜೋಕ್ಲೆ ಕಜಂಬು ಬೂತ ಮದುವೆ ಬಂಡ ಒಂಜಿ ಮದೆ ತರೆಕು ಜಲ್ದಿ ಕೆಬಿ ಗುತ್ತುನ ಅದು ಐಕ್ ಆ ಮದುವೆದ ದುಡ್ಡು ಎಂಕ್ ದುಡ್ಡು ಕೊರ್ನಾಕ್ಲು ಓಹೋ ಅಂಚಿನ ಪೊರ್ತುಟು ಅಂದ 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 ವಿಷಯ ಪಣ್ಣೆ ಅಂದ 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 ಹಾಂ ಅಪ್ಪಗ ಒಂಜೊಂಜಿಕ್ಕೆ ಆ ದುಡ್ಡು ಕೊಡ್ತಾರೆ ಇಂಕ ದುಡ್ಡು ಇದ್ದು ಕೊಟ್ಟು ಇದು ಬೊಂಡ ಸಾರ ಎತ್ಬೋಡು 16 ಸಾರ ಇಲ್ಲ 16 ಬೊಂಡ 4 ಬೂತ ಕರಿತೀನಿ ಓಹೋ ಅದು ಕೊಡ್ದಾಲ ಮಲ್ಪಣೆ ಕೊಡತ್ತು ದೀಪುಂಡ ಬುಕ್ಕ ಯಾರು ಪರ್ಪುಂಡ ನೀರು ಅಂಚ ವಿಷಯ ಪಣ್ಣೆ ಈತ್ ಬಂಗೊಟಿ ಯಾನ ಕರಿತೊಂದು ಬತ್ತಂಚಿನ ಒಂಜಿ ಸಾನ್ನಿಧ್ಯಗಳು ಏನೇ ಅವು ಪವಿತ್ರ ಲೆಕ್ಕ ಓಹೋ ಅವು ನೆನಪದ ನಾವು ಅವು ನೆನಪದ ನಾವು ಅಲ್ಲ ಕೆಲವು ದಿಕ್ಕಟ್ಟು ತಾನ ಅಡಿಲು ಬರ್ತಿಪ್ಪು ಅಥವಾ ದನ ಎಲ್ಲ ಒಂಜಿ ಕಷ್ಟ ಸುಖಡು ದನ ಎಲ್ಲ ದಿಕ್ಕಪಾಲ ಇತ್ತು ಕುಟುಂಬ ಅವು ಪೂರ ಒಂಜಿ ಆತು ಇನಿ ವರ್ಷ ಒಂಜಿ 5 ವರ್ಷ ಕಾಪುನ ನೇಮ ಇತ್ತು ವರ್ಷ ವರ್ಷ ಒಂದುಂಡು ಪೂರ 5 ವರ್ಷ ಕಾಪುನ ನೇಮ ಬುಡಿಸಿ ಇತ್ತೇನೆ ರಡ್ಡು ಒಂಜಿ ವರ್ಷ ರಡ್ಡು ಪರ್ವ ಆಪುಂಡು ಓಹೋ ದೇವಸ್ಥಾನ ದೇವಸ್ಥಾನ ಕಟ್ಟದನ ಜಾಕೆಟ್ ಬಾರಿ ಪುರ್ಲದ ದೇವಸ್ಥಾನ ದೇವಸ್ಥಾನ ಕಟ್ಟದ ಅಡಿ ಬಾರಿ ಪುರ್ಲದ ರೂಪ ಬರ್ತದೆ ಓಹೋ ಸರಿ ಪಂಡತ್ತ ಇದಕ್ಕಿತ್ತ ಈ ಸೂಚನೆ ಇತ್ತಲೇ ಕೊರಿತ ಏನಾರು ಗೊತ್ತ 14 ವರ್ಷಕ್ಕೆ ಏನು ತುಂಬ ಭೂತ ಕಟ್ಟ ಒಂದು ಸೂಚನೆ ಮಾಡ್ತಾರೆ ಯಾನೇ ಕಟ್ಟದ ಬಂತಾನೆ ಅಂದ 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 ಕೆಲವೇ ಖಂಡಿತ 12 ವರ್ಷ ದಾಲ ಯೋಚನೆ ಮಲ್ಪೊಡಿಸಿ ಅಂಚಿನ ಆ ಇಲ್ಲಿನ ಅರಮನೆ ಲೆಕ್ಕ ಮಾಡ್ತೀರಿ ಪೋಲಕ ಅಂದ ತೂವಡೆ ಭಾರಿ ಶೋಕ ಅಂದ ಅಂದ ಇಂದು ಮುಂದೆ ಎಲ್ಲ ಅನುಭವ ಎನ್ನ ಬುಡದಿ ಜೋಕುಲೆಗ್ ಬದುಕಟಿ ಯಾನ ಜೀವನ ಮಲ್ತದೆ ಅಂದ್ ಪನ್ಪುನೇಟ್ ಯಾನ ತೋಣುಜಿ ದಯಪಂಡ ಎನ್ನ ಒಂಜಿ ಕಸುಬು ಕೊಟ್ಟು ಎನ್ನ ಜೋ ಬುಡೇತಿ ಜೋಕುಲು ಬಂದು ಮಾತ ಬಾರಿ ಪೊರ್ಲು ಎಂಕಲ ಕರಿತು ಅಂದು ಎಂಕ್ ಪನೊಲಿ ಆತೆತ್ತಂದೆ ಎನ್ನ ಈ ಭೂತ ಕಟ್ಟನ ಆತ ಒಂಜಿ ಶಕ್ತಿ ಆ ಓಲು ಏನು ಮಾಂತ ಮಾಡ್ತದೆ ಅಲ್ಲ ಆ ಕಷ್ಟ ಪರಿಹಾರ ಆತನು ಪನ್ಪುನೇಟ್ ಏನ ನೆನಪಿಲ್ಲ ಅಂದ ಅಂದ ಖಂಡಿತ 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 ಅತ್ತ ಖಂಡಿತ ಖಂಡಿತ ಅವು ನೆನಪು ಅವು ನಂಗೆ ಶಾಶ್ವತ ತೋರಿಪನು ಓ ಕೋಟಿ ಕಟ್ಟೊಂಡು ಇಪ್ಪನಾಗ ಒಂಜಿ ಇಂಚೆ ಇತ್ತಂಡಿಗೆ ಅಕ್ಲೆಗ್ ಪನೋಡು ಅಂದ ಅಕ್ಲೆ ಪನೋಡು ಹಾಂ ಮತ್ತೆ ಈತ ನೇಮ ಕಟ್ನೇಟ್ ಹಾಂ ಈರೆಗ್ ಇಷ್ಟದ ನೇಮ ಈರೆಗೊಂಜಿ ದೈವ ಇಂಚಿನ ದೈವ ಅಂದು ಪಂಡ ಈರೆಗೊಂಜಿ ಮಸ್ತ್ ಇಷ್ಟ ಇರುವ ದೈವನ್ಲ ಆತ ಪೊರ್ಲುಡು ಕಟ್ಟದ ಬಿರಿಪಾರಿ ಯಾನೆ ತೂಯಿನ ಅದೇ ಅಂಡ ಈರೆಗೊಂಜಿ ಇಷ್ಟದ ಒಂಜಿ ದೈವ ಪಂಡ ಒಂಜಿ ಚಾಕ್ರಿ ಪಂಡ ಹೂ ಕೊಟ್ಟೆ ಎಂಕೆತ್ತಗೆ ಇಷ್ಟ ತವನಂటే ಎಲ್ಲಿಯ ಪಂಡ ಎಲ್ಲಿಯ ಪುತ್ತನೆ ಕಟ್ಟದ ಮಲ್ಲೆ ಆತನ ಅಲ್ಲ ಇದಿಲ್ಲ ಒಂಜಿ 70 ವರ್ಷ ಮಟ್ಟ ಕಟ್ಟದೇನೆ ಓಹೋ 42 ವರ್ಷ ನೇಮ ಈ ಉಳ್ಳಾಗ್ಲೆ ನೇಮ ಪಂಡ ಎಂಕ್ ಭಾರಿ ಇಷ್ಟ ಇರೆ ಭಾರಿ ಇಷ್ಟ ಅಂತೂ 42 ವರ್ಷಡು ಇರು ಏತದ ಇಕ್ಕಡೆ ಉಳ್ಳಾಕ್ಲೆಗ ಮುಡಿದಿದ್ದ ಬರೀತಾರೆ ಇರ್ನ ಹಿರಿಯಾಕ್ಲು ಮಲ್ತ ಅಂತ ಹತ್ತಿರ ಬರ್ತಾರೆ ಇವಾಗ ಚಾಕ್ರಿ ಬಂಡ ಹಿರಿಯಗ್ ಭಾರಿ ಇಷ್ಟ ಅಷ್ಟು ಭಾರಿ ಅಂಕ ಪ್ರೇಮ ಹತ್ತಲ್ಲ ಅವು ಎಂಚ ಗೊತ್ತಿಲ್ಲ ಅವು ಕಟ್ಟನಾಗ ಒಂಜಿ ನಮ್ಮನೆ ಕಟ್ಟನೆ എടുത്ത് ಬೊಕ್ಕೊಂಜಿ ನಮ್ಮನೆ ಓ రెండు ನಮ್ಮನೆ ಅಟ್ಟ ಅಂದ ಅಂದ ಏನೇ ಸಿಬಿದಾಡ್ನಾಗ ಏನೇ ಇಂಚ ಕಟ್ಟಪೇದು ಮನ್ಪಿಟ್ಟು ಇಂಕ ಅಲ್ಲಿ ಕಟ್ಟುನ ಇಂಚ ಅದು ಮನ್ಪಿಟ್ಟು ಭಾರಿ ಪೋರಿಸುತ್ತಿಲ್ಲ ಅಲ್ಲಿ ಅಂದ ಅಂದ ಅಲ್ಲಿ ಕಟ್ಟನೆ എടുത്ത് ಬುಕ್ಕ ಯಾನಂಜಿ ದುಂಬು ತಲೆ ಕಡೆ ಅಂಜಿ ಅಂದ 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 ಆ ದೈವ ಮಲ್ಪ ಅಮಲ್ ಪಾಪಿ ಬುಕ್ಕೊಂಜಿ ಬೂತ ಇಂಚ ಮಂಡೆ ಇದೇ ರುದ್ರ ಚಾಮುಂಡಿ ಗೌಡ ಸಮುದಾಯ ಎಲ್ಲಿಯ ಪ್ರಾಕ್ಟೀಸ್ ಇಂಚ ಅವೇ ಪ್ರಾಕ್ಟೀಸ್ ಆಗ್ತದೆ ಅಂದ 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 ಏತಾಡಿ ಈ ಕಡೆ ಕಟ್ನಾರು ಕಟ್ಟದು ಅಂದ ಐತ ಚಾಕ್ರಿ ಪಂಡ ಬಾರಿ ಮೋಹ ಇರೆ ಮೋಹ ಅಂಚನೆಟ್ಟು ಬಾರಿ ಎಲ್ಲ ಉತ್ತಮ ಆಗ್ತದೆ ಎಡ್ಡೆ ರೀತಿ ನಡಸ್ತಂಡು ಅವು ಎಡ್ಡೆ ರೀತಿ ಇತ್ತೆ ಕೆಲವು ದೇವಸ್ಥಾನ ಉಂಟು ಇಲ್ಲಾಗಲ ನಾವು ಇತ್ತೆ ಕುಕ್ಕುಮಗೆರಾಡು ಒಮ್ಮಳು ನಮ್ಮ ಆರ್ಲಪದವು ಇರ್ದೆ ಈ ಬಾಳ್ತಾಡಿ ಎಂಚೆ ಇತ್ತಂಡು ಸಾಕೊಡ್ದಾಡಿ ಇಟ್ಟೇ ಒಂದಿತ್ತು ಅಂಚನಲ್ಪ ಇತ್ತು ಎಂಚಾಂಡು ಅಂದ್ ಅಂದ್ ಆ ಪೆರುವ ಪೆರುವಾಜೆ ಜಲದುರ್ಗೆ ನಲ್ಪ ಕೆಲವು ದಿಕ್ಕಿಟ್ಟು ಪೂರ ಭಾರಿ ಪೋಲು ನಡಸ್ತಂದ ಅವು ನಂಗೆ ಬಡೈನ ಅಂದ್ ಯಾನು ಕಟ್ಟದೆ ಅಲ್ಲಿ ಕಟ್ಟದೆ ನಿಂಗೆ ಪನ್ಪುಡಿ ಇಟ್ಟಿದ್ದೆ ಕಟ್ಟಿ ಬೊಕ್ಕ ಆ ಕ್ಷೇತ್ರ ಬೆಳಗೋಡು ಬೆಳಗೋಡು ಖಂಡಿತ ಖಂಡಿತ ಅದು ಖಂಡಿತ ಕೊಟ್ಟೆಣ್ಣ ನಿಖಿಲಂಚಿನ ಹಿರಿಯಕ್ಲೆ ಅಂಕಲ್ನ ಸಮಾಜಗೂ ಬೊಲ್ಪು ಅಪಗ ನಿಖಿಲಂಚಿನ ಹಿರಿಯಕ್ಲನ ಈ ಪಾತೆರ ಈ ಅನುಭವ ನಿಕ್ಲೆಗೆ ತೇರಿನಂಚಿತ್ನ ಜಾನ ಬುಕ್ಕದ ಪೀಳಿಗೆಗೆ ಅವು ಖಂಡಿತವಾದಲ ಒಂಜಿ ನೀರು ಎಂಚ ಪರತದ ಬರ್ಪುಂಡ ಅಂಚ ಅವು ಪರತದ ಬರಡು ಆ ನೀರೇ ಬುಕ್ಕ ಬರ್ಸ ಆಪುಣ ವರ್ಷದ ನೀರೇ ಬುಕ್ಕ ಪೆರಪ್ಪ ಭೂಮಿಗೆ ಬರ್ತದೆ ಅವೇ ಪೆರಪ್ಪ ನದಿಟ್ಟು ಪರಪುಣ ಅಂಚಾದಿಪ್ಪುನಾಗ ಈತ್ ಪೊರ್ತು ಎಂಕುಲ್ನೊಟ್ಟುಗು ನಿಖಲ ಸಮುದಾಯದ ಬಗ್ಗೆ ಆತಿಪ್ಪು ನಿಖಲ ಹಿರಿಯಾಕಲ ಬಗ್ಗೆ ಆತಿಪ್ಪು ಆ ರುದ್ರಾಂಡಿನ ಬಗ್ಗೆ ಪಿಲ್ಚಾವಂಡಿನ ಬಗ್ಗೆ ಏತೋ ಈರ್ನ ನೆನಪುದ ಬುತ್ತಿ ಹಿಡಿದು ಎಂಕ್ಲೆಗ್ ಬಿಚ್ಚಿದು ಇಂಚಿನವು ಇಂಚಿನ ಒಂದು ಪಂಡು ಕೊರಿಯರು ಈರೆಗ್ ದೈವ ದೇವೇರು ದೇವರಿಯ ಆಯುಷ್ಯ ಕೊಡ್ತೀರ ಆ ಆಯುಷ್ಯಾನ ಕಾಲ ಮುಟ್ಟಗ್ಲ ಆ ದೈವದ ಚಾಕರಿ ಮಲ್ಪುಣಂಚಿತ್ನ ಯೋಗ ಭಾಗ್ಯನ ಕೊರಡಿಂದು ಮಾತ ವೀಕ್ಷಕರನ ಪರವಾದ ಯಾನ ದೇವರಡ ನಟ್ಟೊಂದುಲ್ಲೆ ಕೊಟ್ಟಣ್ಣ ಈತ್ ಪೂರ್ತಿ ಎಂಕಲೇಟ್ ಸಮಯ ಕೊರ್ನೇಕ್ ಈರೆಗ್ ಮಾತೆರ್ನ ಪರವಾದ ಹೃತ್ಪೂರ್ವಕವಾದ ಚಿತ್ರ ಧನ್ಯವಾದ. ವೀಕ್ಷಕರೇ, ನಮ್ಮ ದೈವಲ್ನ ಬಗೆಟ್ಟು ಪರವ ಸಮುದಾಯದ ಬಗೆಟ್ ರುದ್ರ ಚಾಮುಂಡಿಪ್ಪು, ಪಿಲ್ಚಾವಂಡಿಪ್ಪು, ಧರ್ಮರಸು ಉಳ್ಳಾಕಳಿಪ್ಪು ಈ ದೈವದ ಬಗೆಟ್ ಮಾತ ತೆರಿನಂಚಿತ್ನ ಹಿರಿಯಕಲ್ನ ಒಂಜಿ ಅನುಭವದ ಪಾತೆರನು ನಮ್ಮ ಮಾತೆರ್ಲ ಕೇಂಡೊಂಡ. ನನಲಾತ್ ಇಂಚಿತ್ನ ಹಿರಿಯಕಲ್ನ ಮನಸ್ಥಿತಿ, ಹಿರಿಯಕಲ್ನ ಜ್ಞಾನ ಎಂಚ ಉಂಡು, ದೈವದ ಬಗೆಟ್ ಅಕಲ್ನ ಅನುಭವದ ಬುತ್ತಿನ ನಮ್ಮ ಮಾಂತೆರ್ಲ ಆ ಬುತ್ತಿ ಹಿಡ್ದು ನಮ್ಮ ಮಾಂತೆರ್ಲ ತಿನಿಯರವುಲ್ಲ. ಅಂಚಿತ್ನ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ಮಾಂತೆರ್ಲ ನನ ಮಲ್ಪೆರುಲ್ಲ. ನಿಕಲ್ನ ಸಪೋರ್ಟು, ನಿಕ್ಲೆನ ಮಾಂತೆರ್ನ ಪ್ರೀತಿ ಆಶೀರ್ವಾದ ನಮ್ಮ ದೈವ ತೆಯ್ಯ ಪನ್ಪುನಂಚಿತ್ನ ಚಾನಲ್ಗ್ ಇಂಚನೇ ಇಪ್ಪಡು ಪಂಡತು ನಿಕ್ಲೆದ ನಟ್ಟೊಂದು ಇನಿತ್ತ ಕಾರ್ಯಕ್ರಮಗು ಮುಗಿತನದ ಚುಕ್ಕಿದೀಪ. ನಿಕಲ್ನ ಮೋಕೆದ ದೈವ ತೆಯ್ಯ ಚಾನಲ್ದ ಟೀಮ್ ಅಂಚನೆ ನಿಕಲ್ನ ಮೋಕೆದ ಶಶಾಂಕ ನೆಲ್ಲಿತ್ತಾಯ ಪುತ್ತೂರು. ನಮಸ್ಕಾರ.